ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಹಾಯ್, ಹಲೋ, ನಮಸ್ಕಾರ. ರೋಹನ್ ಕಾರ್ಪೊರೇಷನ್ ಪ್ರೆಸೆಂಟ್ಸ್ ಬಲಿ ತೆಲಿಪಾಲೆ ಎಸ್ ಎಲ್ ಎಡ್ಮ ನಿಕ್ ಮುಲ್ಪ ಸೇರ್ದಿನ ಮಾತ ಕಲಾವಿದರಿಗೂ ಕಲಾಭಿಮಾನಿಲಿಗೂ ಅಂಚನೆ ನಮ್ಮ ಟಿವಿ ತೋಪಿನಂಚಿನ ಮಾತ ವೀಕ್ಷಕ ಬಂಧುಲಿಗೆ ಸ್ವಾಗತ ಸುಸ್ವಾಗತ. ಇತ್ತೆ ನಿಕ್ಲೆಗ್ ಬಂಚಿ ನಿಲ್ಕೆ ತೆಲಿಪಾರೆ ಬರ್ಪಿನಂಚಿನ ತಂಡ. ಒಂಜಿ ಏತು ಶೋಕ್ ಎಂ ಸಿ ಮಲ್ತೊಂದುಲ್ಲೆರ್ತುಲ್ಲೆ ಎನ್ನ ಲೆಕ್ಕೊಡು ಇರೆಗ್ಲ ಅರ್ನೊಟ್ಟು ಎಂ ಸಿ ಮಲ್ಪರೆ ಕಲ್ಪೋಲಿ ದೇಪನ್ನ ಕಣನೆ ಇರಿ ಮದ್ಮೆ ಐಬೊಕ್ಕ ಕಣನೆ ಬಿಡಿದು ಇರುವೆರ್ ಒಟ್ಟುಗು ಬೈಕ್ ಪೋಲಿ. ಬೆಸ್ಟ್ ಐಡಿಯಾ ತದನ್ ಪರ ಅಂದ ಅತ್ ಎಂ ಸಿ ಮಲ್ಪಣ ಮಲ್ಲ ವಿಷಯನತ್ತಪ್ಪ. ಎಂಕಲ್ ಈ ಲಪಡ ಬಾಜಿದ ಫೀಲ್ಡ್ ಇಡ್ಪುರ ಕೆಲವು ರಡ್ಡು ಗುಂಪುಗು ಲಪಡ ಮಾತ ಆಪುನ ತಾತ ಯಾನೆ ಮಾಂಡವಲಿ ಮಲ್ಪುನು ಕುಲ್ಲದ್ ಯಾನೆ ಬಾತಿಯರ್ನು ಅವು ಪಂಚಾಯತಿಗೆ ಮಲ್ಪುನು ಎಂ ಸಿ ಮಲ್ಪು ಸ್ಟೇಜ್ ಇಡು ಮಾರೆ. ಏ ರಡ್ಡೇಟ್ಲ ಬಾತಿಯರ್ನೆಂಬೆ ರಡ್ಡೇಟ್ಲ ಬಾತಿಯರ್ನೇ ಸಮಜಾವನು ಅವು ಯಾ ಮಲ್ಪೋಲಿ ದಾಲ ಮಲ್ಲಶ್ಯ ಮದ್ಮೈ ಬಕ್ಕ ಒಂಜೇ ಬೈಕ್ ಆ ಒಂಜಿ ಜೆಂಟ್ಸ್ ಒಂಜಿ ಲೇಡೀಸ್ ರಡ್ಡಿ ಎಂ ಸಿ ಬುಕ್ ಮಲ್ಪೋಲಿ. Couple couple M couple M C. ಒಂಜಿ ವಿಷಯ ಇತ್ತೆ ನಿಗಲಿಗೆ ಒಲ್ಲ ರಡ್ಡಿ ಜನಕ್ಕೆ ಮದ್ಮೆ ಅಂಡ ಕಣ್ಣನೆ ಬಡಿದು ಇರುವೆರೆಗಳ ಒಟ್ಟುಗು ಎಂ ಸಿ ಮಲ್ಪರೆ ಬೋಲಿ ಕಪುಲ್ ಎಂ ಸಿ ಐಕೋಸ್ಕರ ಮೇರೆಗೆ ಒಂಜಿ ಎಂ ಸಿ ಮಲ್ಪೋ ನಿಂಚಂದು ಒಂಜಿ ಕಲ್ಪೋಡು ನೇ ಸುರುಕು ಒಂಜಿ ಟೀಮ್ ದಗಲೆ ಲೆಪ್ಪರೆ ಆಪುಂಡ ಒಂಜಿ ಮಲ್ತೋಜಲೆ ಯಾನ್ ಅಲ್ ದಾಲಜಿ ಫನಡ ಯಾನ್ ಬಂದ್ ಬಿಡ್ಬೇದು ತೂಕ ಬನ್ ಬನ್ ನಮ್ಮ ಯಾನ್ ಉಂಡದ ಎಂಕ ಒಬ್ರು ಪೂರ ಗೊತ್ತುನ ಪಾಪಾರ ಜವನಡ ಬಾತಿರ್ ಇತ್ತೆ ತುಲೆ ಸುರುಕು ಟೀಮ್ ಲೆಪ್ಪನೆಡ್ದುಂಬು welcome ಮಲ್ಪೋಡು ಈ ಪ್ರೋಗ್ರಾಮ್. ರೋಹನ್ ಕಾರ್ಪೊರೇಷನ್ ಬಲೆ ತಿಳಿಪಾಲೆ ಎಸ್ ಎಲ್ ಎಡ್ಮ ನೆಕ್ ಬತ್ತಿನ ಮಾತ ಕಲಾವಿದರಿಗೂ ಕಲಾಭಿಮಾನಿಲಿಗೆ ಅಂಚನೆ ಈ ನಮ್ಮ ಟಿವಿ ತೂಪಿನಂಚಿನ ಮಾತ ವೀಕ್ಷಕ ಬಂಧುಲಿಗೆ ಸ್ವಾಗತ ಸುಸ್ವಾಗತ. ಇತ್ತೆ ನಿಕ್ಲೆಗ್ ಆಸಿಯ ಲೋಕಕ್ ಕೊಣಪಿನಂಚಿನ ಟೀಮ್ ದಾಯಪಣ ಬಂಜಿನಿಲಿಗೆ ತೆಲಿಪಾವರೆ ಬರ್ಪಿನಂಚಿನ ಟೀಮ್ ಪ್ರಶಂಸಾ ಕಪು. ಇತ್ತೆ ಇರ್ನ ಒಂಜಿ ಶುದ್ಧ ನಾಲಾಯ್ಡು ಎಡ್ಡೆ ಮನಸ್ಸು ನೆನ್ಪ ನೋಡು. ರೋಹನ್ ಕಾರ್ಪೊರೇಷನ್ ದಗಲು ಈತ್ ಮಲ್ಲ ಫಂಕ್ಷನ್ ಮಲ್ದೇರ್ ಮೂಲು ಈ ಫಂಕ್ಷನ್ ಹೋಯ್ದಿನ ಪೂರಾ ಟೀಮ್ ಉಲಾಡ್ ರೆಡಿ ಉಲ್ಲೇರು ಬಲಂಬೆ ಅವ್ಳು ಪೂರ ರೆಡಿ ಆದಂತ ಬಲೆ ಬಲಂಬೆ ಸ್ಟೇಜ್ ಬರ ನವಲಿ ನೆಕ್ ಬಲಂಬೆ ನೀವು ಬರ ಬಲ್ ನೀವು ಪನ್ಪದ ಅಣ್ಣ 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 ಇಂಚ ಇರ್ನ ಕಾಸು ವಸೂಲ್ ಮಲ್ಪುನ ಬಾಯಿಡು ಪೂರ ಎಂ ಸಿ ಮಲ್ತಂಡ ಗೆತ್ತು ಕಲಾವಿದರ್ ದಾಕು ಇರ್ಬೋದು ಈನಿ ಮರ್ಲೆ ಒಂಜಿ ಗೌರವ ಕೊರೋಡಣ್ಣ ಮೆಲ್ಲ ಪಾತಿರ್ಲಿ ಮೆಲ್ಲ ಲೆಪ್ಪುಲೆ ಒಂಚೂರು ಮೆಲ್ಲ ಲೆಪ್ಪುಲೆ ಮೆಲ್ಲ ಲೆಪ್ಪುಲೆ. ರೋಹನ್ ಕಾರ್ಪೊರೇಷನ್ ದಗುಲು ಒಂಜಿ ಫಂಕ್ಷನ್ ಮಲ್ದೇರ್ ಉಲಾಡಿನ ನೆಕ್ ಬಲೆಂಬೆ ಮುಲ್ ಬಲ್ಲೆ ಸ್ಟೇಜ್ ಬಲ್ಲೆ ಸ್ಟೇಜ್ ಬತ್ತದ ತೋಜಲೆ ಮೆನಿಗಲ್ಲ ಈರ್ ಎಂ ಸಿ ಮಲ್ತಾರಡ ರಡ್ಡು ದಿನ ಕಾಲಿ ಶೂಟಿಂಗಿಗೆ ಸರಿ ಬೋಡು ಗೌರವ ಮ್ಯಾ ಅವು ಸರಿ ಆಪುಂಡು ನಾಲೈನ್ ಫಂಕ್ಷನ್ ಮ್ಯಾ ಪೋಪುಂಡು ಒಂಜಿ ಜಡ್ಜ್ ನಗಲೇನ್ ಲೆಪ್ಪುಲೆ ತುಕ ಜಡ್ಜ್ ನಗಲೇನ್ ಕುಲ್ಲಲ್ಲಿ ಎಂಚನ್ ಪನ್ಲೆ ಪನ್ಲೆ ಒಂದು ನಮ್ಮ ಪುರ ಗುರ್ತದಗುಲೆ ಬೋದೇರೆ ಶಿವಣ್ಣ ಬೊಕ್ಕ ವಿಜಯಣ್ಣ ಗುರ್ಮೆ ಸುರೇಶ್ ಗುರ್ಮೆ ಸುರೇಶಣ್ಣ ಅಗಲೆ ನೀನ ಬಸ್ ಹಿಡಿದು ಎತ್ತು ಜಬಡ ಏನು ಮರ ಲೆತ್ತದ ಕುಲ್ಲೆ ಪನೋಡು ಮಾರ ಪೂರ ಎನ್ನ ಕ್ಲೋಸ್ ಅಪ್ಪ ಪೂರ ಕ್ಲೋಸ್ ಏನಕ್ಕೆ ಯಾಂದಲ ಬರ್ರೆ ಬನ್ನೋದು ಇಂಚ ಬಂಡಲ ಬರ್ತಾರೆ ಕುಲ್ಲರು ಕುಲ್ಲರು. ಅಯ್ಯೋ ದೇವರೇ ಅದು ಒಂದು ಸ್ಪಾನ್ಸರ್ ನಗಲ್ನ ಪುದರ್ ಬಲೆ ತೆಲಿಪಲೆ ಎಸ್ ಎಲ್ ಎಡ್ಮ ನೆಕ್ ಮೇನ್ ಸ್ಪಾನ್ಸರ್ ಆದುಲ್ಲೆರು ರೋಹನ್ ಕಾರ್ಪೊರೇಷನ್ ಅಂಚನೆ ಒತ್ತು ಸಹಕಾರಡು ಉಲ್ಲೆರು Citadel developers Sun premium sunflower oil ಅಂಚನೆ ಸಂತೋಷ್ ಟೂಸ್ಟರ್ ರೈಸ್. ಓಕೆ ಪನ್ಲೆ ಪನ್ಲೆ ಇರ್ನ ನಾಲ್ ಐಡ್ ಬರಡು ಮಲ್ಲ ವಿಷಯ ತಂದು ಈ ಒಂಜಿ ಫಂಕ್ಷನ್ಗೆ ಹೈಯೆಸ್ಟ್ ಕಾಸು ಪಾಡ್ದಿನಾರು ರೋಹನೇರು ಬೊಕ್ಕ ಐತ ಒಟ್ಟು ಕೂಡ್ದು ಪಾಡ್ದಿನಾರು ಐತ ಒಟ್ಟು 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 ಕೂಡ್ದು ಒಟ್ಟು ಕುಲ್ದು ಒಟ್ಟು ಕುಲ್ದು ಒಟ್ಟು ಕುಲ್ದಿನ ಕುಲ್ದತ್ತಿಯ ಒಟ್ಟು ಕೂಡ್ದು ಪಾಡ್ದಿನಾರು ಸಂತೋಷೇರು ಅಂಚನೆ ಸಿಟಲ್ದಾರು ಬೊಕ್ಕ ಬೊಕ್ಕ ಒಂದು ಬೊಕ್ಕಂಜೇರು ಬೊಕ್ಕಂಜೇರು ಬೊಕ್ಕ ಮಾಡಿದೆ ರಾಗುಲ ಮಾಡಿದೆ ಐಟ್ಲೊಂಜಿ ವಿಶೇಷವಾದ ರಡ್ಡು ಜನ ಆರು ವಿಶೇಷ ಸಹಕಾರ ಕೊಡ್ತಿನಾರೆ ಲೆಪ್ಪುನ್ ಬುಡ್ತು ದೇವನಾರು ಮೂಲೆ ಉಲ್ಲೆ ಬತ್ತದ ಸ್ಟೇಜ್ ಇರ್ತಿ ತಿರ್ತೋಯ್ತು ಹಾಕಿ ಮರ್ಯಾದೆಗೆ ಪೊರ್ಚಿ ನನ್ನ ಇಂಪ್ರೂವ್ ಆವಂದಿಲ್ಲ ಈನ ಇಂಪ್ರೂವ್ ಅಣ್ಣ ಒಂಜಿ ಎಂ ಸಿ ಮಲ್ಪುನ ಎಡ ದಾದ ಬೋಡು ಬಣ್ಣ ನವರಸಕುಲು ಬೋಡು ಜನಕುಲ್ ಖಾಲಿ ಮೈಕ ಬತ್ತದ ಪನ್ಪುನ ಮಾತ್ರ ಮೇಯ್ನತ್ತು ಜನಕುಲ್ ಪನ್ಪೇರು ಪದ್ಯ ಬಲ್ನೆ ಡೈಲಾಗ್ ಬಲ್ನೆ ಕಾಮಿಡಿ ಮಲ್ಪುಲೆ ಪೂರ ಪನ್ಪೇರು ಐಕ್ ನಮ್ಮ ರೆಡಿ ಪೋಡು ಗೊತ್ತುಂಡ ಒಂಜಿ ಒಂಜಿ ಮನುಷ್ಯಡ ನವರಸ ಉಪ್ಪರ ಚಾನ್ಸ್ ಇಜ್ಜಿ ಎನ್ನಡ ಒಂಜಿ ಮೂಜಿ ನಾಲ್ ರಸ ಮುಟ್ಟ ಉಂಡಪ್ಪ ನವರಸ ಒಂಜಿ ಜನಟ ಇಜ್ಜಿ ಎರಡಲ್ಲ ನವರಸ ಇಜ್ಜಿ ಏರ್ ಪನ್ಪುನ ಇಜ್ಜಿ ಬನ್ನಿ ನಮ್ಮ ತುಳುನಾಟೆ ಉಂಡು ದೇಗಿಜ್ಜಿ ಆ ಜನಟ ನವರಸ ಉಂಡು ಪನ್ಪುನ ಉಂದೆಟ್ಟಿ ಊರ್ದ ಜನಕುಲು ಸೇರ್ದು ಅರೆಗೆ ನವರಸ ರಾಜೇ ಪನ್ಪುನ ಬಿರುದನ್ನು ಕೊಡ್ತೀರ್ ಏರ್ ಏರ್ ಏರು ಅಂಚಿನ ಜನ ಇನಿ ನಮ್ಮೊಟ್ಟಿಗೆ ಉಂಡು ಏರು ನಮ್ಮ ತುಳುನಾಡದ ಮಾಮಲ್ಲ ನವರಸ ರಾಜೇ ನಮ್ಮ ತುಳು ಚಲನಚಿತ್ರದ ಮಲ್ಲ ಹಾಸ್ಯ ಕಲಾವಿದೆ ಭೋಜರಾಜ್ ಓಮಂಜೂರು. ಬಲೆ ತೆಲಿಪಾಲೆಡು ಮಸ್ತ್ ಜನ ಕಲಾವಿದರು ವೇದಿಕೆ ಬತ್ತದು ವೇದಿಕೆ ತೋಜೊಂದುಲ್ಲೇರು ನಿಕ್ಲಿನ ತೆಲಿಪಾಯರೆ ಬರೋಂದುಲ್ಲೇರು ಐತೊಟ್ಟಿಗೆ ಯಾರು ನಿಕ್ಲೊಟ್ಟಿಗೆ ಸೇರಲ್ಲೇ ಒಂದು ನಿಮಿಷ ಇತ್ತ ಬತ್ತೆ ಪ್ರಸನ್ನ ನಮಸ್ಕಾರ ಭೋಜನ ಇರೇನ್ ಲೆತ್ತಿನೊಂಜಿ ಉದ್ದೇಶ ಉಂಟು ದಾದ ಬನ್ನಗ ಇನಿ ಮೇರೊಂಜಿ ಮೇರೇನ್ ಲವ್ ಮಲ್ ತಂದುಲ್ಲೇರು ಮೇರೇನು ಮೇರ್ ಲವ್ ಮಲ್ ತಂದುಲ್ಲೇರು ನಿಗಂಟ ಉರಿಡಿ ಪ್ರಚಾರ ಆತನ ನಿಗಂಟ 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 ಇತ್ತೆ ಐಕೋಸ್ಕರ ಈನಾತನ ಬನ್ನಗ ಮೇರ್ ಮಲ್ಲ ಒಂಜಿ ಎಂ ಸಿ ಆದುಲ್ಲೇರು ಅಂಚ ಮೇರ್ನೊಟ್ಟು ಕಣನೆ ಬಿಡಿದಿತ್ತು ಎಂ ಸಿ ಮಲ್ಪ ಬಿದ್ದಾರ್ದೆ ಈ ಜನಕ್ಕೆ ಎಂ ಸಿ ಮಲ್ಪನೇಟ್ ನಾನಾ ತರ ಉಂಡೊಂದು ಈ ಜನಕ್ಕೆ ಗೊತ್ತುಜ್ಜಿ ಐಕೋಸ್ಕರ ಇರಡ ನವರಸ ಪನ್ಪುನ ಉಂಡು ಪನ್ಪುನ ಉದ್ದೇಶಡು ಇರನಿ ಇನಿ ಇಡೆಗ್ಲೇದ ಇತ್ತೆ ಮೇರೆಗೊಂಜಿ ಒಂಜಿ ರಡ್ಡು ಲೈನ್ ಪನ್ಕೊರುಡು ಏನನೇ ಪನ್ನಡೆ ಯಾನ್ ಕಣ್ಣಾರ ತೂವಂದೆ ನವರಸ ಉಂಡುಂದು ಈ ಪಂಡನ್ನೆ ಅನ್ನ ಎಂಗುದು ಓಟು ಏನು ಎಂಗುದು ಓಟು ಈನ ಬೋರ್ಡ್ ಪನ ಏನು ಈನ ಬೋರ್ಡ್ ಪನ ಓಲ ಓಲ ಇತ ಈತ ತುಲೆ ಒಂಜಿ ಇತ್ತೆ ಯಾನ್ ಪನ್ಪೆ ಎಂಕ್ ದೇವನಗೆ ಎಂಗೊಂಚೂರು ಕಲ್ಪರಲ್ಲ ಬೋಡು ಐಕೋಸ್ಕರ ಇತ್ತೆ ಒಂಜಿ ನಮ್ಮ ಒಂಜಿ ಪೂರ ಕೊಟ್ಟಿಲ್ಲ ಆಪಿನೇನೆ ಒಂಜಿ ಪೊಣ್ಣು ಕೇಂದ್ರೆ ಪೊಣ್ಣ ನಮ್ಮೆರಡ ಬೋದು ಒಂಜಿ ಆಣ ಪೊಣ್ಣು ಕೇನ್ವೆ ಅವನೊಂಜಿ ಸೌಮ್ಯ ಸ್ವಭಾವಡು ಎಂಚೆ ಕೇನ್ವೆ ತುಕ ಅಲ್ಲ ಅಮ್ಮ ಎರಡ ಇರ್ಬೋದು ಎಲ್ಲಂಜಿ ಯಾನೆ ಕೇಂದ್ರೆ ನನ್ನ ಪ್ರಾಕ್ಟೀಸ್ ಆರ್ ಬೊಡ್ಡ ಅಮ್ಮೇರ್ ಮೇರ್ ಸರಿ ಸರಿ ಫಸ್ಟ್ ಇಂಚೆ ಫಸ್ಟ್ ಸೌಮ್ಯಡು ಸೌಮ್ಯಡು ಇದು ಯಾನ್ ಒಂಜಿ ಮೇಲೆ ಎಡ್ಡೆ ಮೂಡಿರ್ತೀನಿ ಸೌಮ್ಯಡು ಪೋಪೆ ಸರಿ ಸರಿ ಎಂಚೆ ನೋಡು ಸೌಮ್ಯಡು ನಮಸ್ಕಾರ ಮಾಮಣ್ಣ ಮಾಮಣ್ಣ ಸುರುಕೆ ಬಂಡ ಬೂರ್ನ ಅಂದದ ಇಜ್ಜಿ ಇಜ್ಜಿ ಬನ್ಲೆ ಎಲ್ಲಂಜಿ ಬೂರ್ನ ಹೆಂಗ್ ಕತೆ ಸರ್ ಮಲ್ಲೆ ಸಮಾಧಾನ ನಮಸ್ಕಾರ ಇರ್ನ ಮಗಲೇನೆ ನಾನು ಜಾತ್ರೆದವ್ ತೂತೆ ಜಾತ್ರೆದವ್ ತೂದು ಈಗ ದಾದನ ಒಂಜಿ ಅಣ್ಣ ಮಸ್ತ್ ಒಂಜಿ ಮನಸ್ಸಾತನೆ ಅಂಚಾದ ಪುಣ್ಣ ನಿಂಗೆ ಮಧ್ಯೆ ಮದ್ದು ಕೊಡ್ತಾರಂದಂಡ ಭಾರಿ ಎಡ್ಡೆ ಆಗ್ತಾನೆ ಮಧ್ಯೆ ಮದ್ದು ಕುರುಡಿ ಆವೆ ತುಕ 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 ಬಂಡೇರಿ ಕೇಂಡ ಇತ್ತು ಎನ್ನ ಮಗಲಾಂಡ ಯಾನೆ ಕೊರ್ದು ಬಿಡ್ತೀವಪ್ಪ ಬಾರಿ ಒಂಜಿ ಎಂಚ ಪೋಯಿನ ಒಂಜಿ ಬೆಣ್ಣೆಡು ಒಂಜಿ ನಮ್ಮ ಕೂಜಲ್ಗೆ ಎತ್ತಿಲಕ್ಕ ಏರ್ಲ ಆಪುಜಿ ಬಂದ್ರೆ ಚಾನ್ಸ್ ಹೆಚ್ಚಿ ಆಂಡ್ ಒಂಜಿ ರಸ ಓಕೆ ಓಕೆ ಒಂಜಿ ಒಂಜಿ ವೇಳೆ ಒಂಜಿ ವೇಳೆ ಎಂಗಿತ ಆಗಲ್ಲ ಅವಳು ಫೋನ ಪೋಡಿಗೆ ಆಂಡ್ ಎಂಕ್ ಒಂಜಿ ನರ್ವಸ್ ಆಯಾನ್ ಒಂಜಿ ಟ್ರಾಜಿಡಿ ಯಾನ್ ಒಂಜಿ ಬುಲ್ತುದು ಅನು ಎಂಚಾಲ ಎಂಕ್ ಬೋಡೆ ಪೋನ್ ಒಂದು ಬುಲ್ತುದು ಕೇಳು ಅಂಡ ಎಂಚ ಮಾಮಣ್ಣ ಮಾಮಣ್ಣ ಇರ ಮಗಲೇನೆ ಯಾರು ಜಾತ್ರೆದವ್ರು ತೂದಿತ್ತ ಅಯ್ಯೋ ಜಾತ್ರೆದವ್ರು ತೂದಾನಗ ಅಲ್ಲಿ ತೂದೆಂಗ್ ದಾದ ಹಾಡೋದು ಗೊತ್ತು ದಯ ಮಲ್ತದೆ ಅಯ್ಯೋ ದಯ ಬರ್ತದೆ ಹೈರೆ ಕೊಂಚ ಮದ್ದೆ ಬಲ್ತು ಕೊರ್ಪರ ಮಾಮಣ್ಣ ಮದ್ದೆ ಬಲ್ತು ಕೊರ್ಪರ ಅಂಚೆ ಇಂಚ ಬರ್ತು ಎಂಕ್ ಎಂಚಾನ್ ಬಂದಾಗ ಒಂದು ಪೊಣ್ಣು ದೂರತ್ತು ಮಾಮಣ್ಣನ ಪುನಃ ದೂರ ಪೋಯ್ಲಕ್ಕ ಆತ್ ಫೀಲಿಂಗ್ ಕೊರಿಯರಿ ಆತ್ ಫೀಲಿಂಗ್ ಕೊರಿಯರಿ ಖುಷಿಯನ್ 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 ಹೆಂಗೆ ಒಂಜಿ ವೇಳೆ ಪೊಣ್ಣು ಕೇಣ್ಣುಂದಾಂಡ ಪೊಣ್ಣೆ ಪೊಣ್ಣೆ ಪೋದು ಆ ನನ್ ಕೇಣ್ಣುಂದಾಂಡ ಆಲೆ ಬತ್ತೆ ಕಲ್ನಾಡು ಕೇಣ್ಣುಂದಾಂಡ ಪೊಣ್ಣು ಪೊಣ್ಣೆ ಇತ್ತೆ ಒಂಜಿ ಉಲ್ಟಾಂಡ್ ಎಂಕಿತ ಪೋರ ಧೈರ್ಯನೇ ಆಜಿ ಇತ್ತೆ ಪೊಣ್ಣು ಆಲು ಈ ರೀತಿ ಪೊಣ್ಣು ಉಂದೆನ್ನಗ ಉಂದೆ ನಮ್ಮೇರು ಉಂದು ಒಂಜಿ ನನ್ನ ಕೇಣ್ಣುಂದಾಂಡ ನಿಕ್ಲಿಗೆ ನವ ರಸ ಉಂಟು ಕೆಲವು ರಸ ನಿಕ್ಲೆ ಅಂಚ ಬೋಡು ಅಂಚ ಎಂಕಲಿಗಿನ ರಸ ಅಬೇತೆ ಬೇತೆ ರಸ ಉಂಟು ಬುಚ್ಚ ಅಯ್ಯಪ್ಪ ಯಪ್ಪ ನಾ ಹೆಂಗೆ ಬಾಳಲೆ ಇಂಥ ಗಂಡ ಕೂಡ ಹೆಂಗೆ ಬಾಳಲೆ ಅಯ್ಯಪ್ಪ ಯಪ್ಪ ಮಾಮಣ್ಣ ಮಾಮಣ್ಣ ಇಲ್ಲ ಬಗಲಿನಿ ಅಲ್ಲ ಜಾತ್ರೆದೊಲ್ ತೂದಿತ್ತು ಜಾತ್ರೆದೊಲ್ ತೂದು ಈಗ ರಾತ್ರಿ ದಾದ ಹಣದಿ ಅಲ್ಲಿನ ಶಂಕಿ ಬಂದೆ ಮಲ್ತು ಕೊರ್ಪಾರ ಬಂದೆ ಮಲ್ತು ಕೊರ್ಪಾರ ಈ ಪೊದು ತೂನಗ ಉಂದಿನ ಬೇತೆಗಲಿ ಕೊರ್ಪುಲಕ್ಕ ಚಿಕ್ಕೋ ನೋಡು ಪೋಡ ಕೊರ್ಪಾರ ಮಾಮಣ್ಣಗ ಈತ್ ಪ್ರೆಷರ್ ಬಾಂಡ ಮಾಮನ್ನೇ ಮದ್ಮೆ ಆಪುನ ಚಾನ್ಸ್ ಉಂಟು ಕೊರ್ಪುಜಿಯ ಕೊರ್ಪುಜಿ ಕೊರ್ಪುಜಟ ಮಲ್ಲೆಜಿ ಎಂಕ್ ಈರೆ ಅವು ಮಲ್ಲೆಜಿ ಯಾ ಬಂಡೆ ತಾತ ಪ್ರೆಷರ್ ಬಾಡು ಹೊಡಿಚಿ ಲಾಸ್ಟ್ ಎರನಾಂಡ ಆಪಿರಂದು ಬೊಕ್ಕ ಪೊಣ್ಣನ ಬತ್ತ ಪೊಣ್ಣೆನಕ್ಕೆ ಬಂದಾಗ ಪೊಣ್ಣ ಪೊಣ್ಣಗೆ ಅಂದ್ರೆ ಆಪುಂಡ ಆನನಕ್ಕೆ ನೋಡತ್ತ ಮಗಲ್ತಿಗೆ ಜನ ಮಲ್ಲೆಜಿ ಅಮ್ಮೇಲ ಅವು ಇತ್ತೆ ಒಂಜಿ ಇತ್ತೆ ಎನ್ನ ರೇಂಜ್ ಪನ್ನಗ ಯಾನ್ ಒಂಚೂರು ಫೀಲ್ಡ್ ಉಡುಪುನೆ ಒಂಚೂರು ಅಣ್ಣ ಅಣ್ಣ ಫೀಲ್ಡ್ ಉಡುಪುನೆ ಉಗ್ರ ಉಗ್ರ ವಿಲನ್ ಉಗ್ರ ರೌದ್ರ ರೌದ್ರ ಅವು ಅವು ಎನ್ನ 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 ಫೀಲ್ಡ್ ಪ್ರಸನ್ನ ಬುರ್ಚ ಸಂದೀಪ್ ಬುರ್ಚ ಬೊರ್ಚು ಬೊರ್ಚು ಅಂದ್ರ ಬುಜಿ ದೇವ ನಾವು ಎಂಕ್ ಮಸ್ತ್ ಇಷ್ಟದ ಎನ್ನ ಫೀಲ್ಡ್ ಅವು ಎಂಕು ಉಗ್ರ ತೂಡು ಒಂಜಿ ವೇಳೆ ಯಾನೇ ಪೋದು ಎನ್ನ ರೌಡಿಸಮ್ ಎನ್ನ ಫೀಲ್ಡ್ ಇಡ್ಬೋದು ಯಾನು ಪೊಣ್ಣು ಕೇನುಂದ ಅಂಡ ಮಾಮನ್ನಡ ಎಂಚ ಅರ್ನ ನಮ್ಮ ಪಿಚ್ಚಾಡು ತೂತು ಜನ ಈರೊಂಜಿ ನೆರ್ಪುನನೇ ಭಯಂಕರ ಬೋರ್ಲೋ ಜನಕ್ಲೆ ಮಸ್ತ್ ಖುಷಿ ಆಪುಂಡು ಖುಷಿ ಆಪುಂಡು ನೆರಡೆ ಕೇನು ಬಾರಿ ಖುಷಿ ಅವು ಬೋರ್ಲು ಮೂಲ್ ಬುರ್ಚ ಎಂಕು ತೂಡು ನೆರ್ಲಿ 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 ರಾಶಲ್ ಮಾಮಣ್ಣ ಇನ್ನ ಮಗಲೆಂತದು ದಾದ ನಿಂಗೆ ಇಷ್ಟ ಆತನೆ ಐಕೆ ಇಂಕೆ ಕಷ್ಟ ಅಂಡಲ ಮಲ್ಲೇಜಿ ಇಲ್ಲ ಮಗಲೆ ನಿಂಕೊಂಜಿ ಮದ್ದೆ ಮಲ್ತು ಕೊರ್ಪಾರ ಕೊರ್ಪುಜಿ ಮದ್ದೆ ಮಲ್ತು ಕೊರ್ಪಾರ ಕೊರ್ಪುಜಿ ಮದ್ದೆ ಮಲ್ತು ಕೊರ್ಪಾರ ಕೊರ್ಪುಜಿ ಕೊರಿಯರ ಪೂಜಾ ಇಜ್ಜಿ ವನ್ನೇನು ಕೊರಿಯರ ಪೂಜಾ ಇಜ್ಜಿ मुझे कास्ट है जब तक इधर पाटा पे मुझे ओड़े वो पाया मुझे कास्ट है नीना बगल कुछ कट गुड्डी मारो ना अडा पे होटल खेलो अडा पे मुझे कास्ट है पट्टिंग दत्त मारने खलवा दाने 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 यान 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 होटल कर पड़ा ओए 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 यान आपने मनिके ಪತ್ತು ಪೈಸೆ ಕೊರ್ಪುಂಡು ಬಡ್ಚಿ ಪತ್ತೋಲೆ ನಮ್ಮ ಒಂದು ಬರ್ತಿದ್ದೇನೆ ಒಂದು ಬರ್ತಿದ್ದೇನೆ பொண்ணு பூர கொர்பேரு பொண்ணு பூர கொரியரார் ಆ ರೀತಿ ನನ್ನ ಪ್ರಶ್ನೆ ಅಣ್ಣ ಮಾಮು ಮಾಮಿನ್ಲ ಕೊರ್ಪೇರು ಯಾವ ಬಿಡಿ ಬಿಡಿ ಉಗ್ರ ಯಾವ ಹೆಂಗ್ ವರ್ಮಲ ತೂಯಿಲ್ಲ ಕಾನ್ ವರ್ಮಲ ತೂಯಿಲ್ಲ ಕಾಂಡೆ ಇಂಗೋ ಪಕ್ಕ ಬಿದಾಯ ಬರ್ರ ಈ ರೀತಿನೇ ಬತ್ತಿನ ಅಂಡಿಜಿನ ಆಯನ ಜೀವ ಹೊಡೆದು ಆತ್ಮ ಬಿದಾಯ ಹೋತು ಈರ್ ಬಿದಾಯ ಬರಂದ ಈರ್ನ ಕೈತಾಲ್ ಬರ್ರೆ ಹೆಂಗ್ ಹಾಂ ಫೋಂಡು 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 ಭೋಜನ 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 ನಾರ್ಮಲ್ ಬತ್ತೀರ್ ಅಯ್ಯೋ ಇಜ್ಜಿ ಈರ್ ಖಾಲಿ ಪೂಜಿನ್ ಮಾತ್ರ ಹಾಕಿದ್ದಾರೆ ತಾಗನ ಎಲ್ಲ ನನ್ನ ಐಡಿಯಾಸ್ ನಾಡು ಅತ್ತೆ ನನ್ನ ಎಂಕಲೆಗ್ ಅವು ಒಂಜಿ ಫಸ್ಟ್ ಗೊತ್ತಿತ್ತು ನೀರಿನ ಉಲಾಯ ಕಡಪುರ್ದೆ ಈ ರೀತುಲಾಯ್ ಪೋಪರ್ ನಿಂಗೆ ಗೊತ್ತಿತ್ತು ಭೋಜಣ್ಣ ಮಸ್ತ್ ಖುಷಿ ಅಂಡ್ ದೇವನ್ನ ಇರ್ನೊಂಜಿ ನವರಸನ ಎಂಕುಲು ಮಸ್ತ್ ಸ್ಟೇಜ್ ಇಡು ತೂತ ಇನ್ನು ಈ ಒಂಜಿ ಸ್ಟೇಜ್ ಇಡು ಎಂಕಲೆಗೋಸ್ಕರ ಮಲ್ತ್ ತೋಜಾರ ಮಸ್ತ್ ಖುಷಿ ಅಂಡ್ ಬೊಕತೆ ಎನ್ನ ಎನ್ನ ಜವನೇರು ಫ್ರೆಂಡ್ಸ್ ಪೂರ ಉಲ್ಲೇರ್ ತಾಗುಲು ಅಗುಲು ಎಂಡಕ್ಕೇನು ಇದು ಭೋಜನ ಮೆಂಜಿ ತಿಕ್ಕಂಡ ಒಂದೊಂಜಿ ಎರಡಕ್ಕೆ ನೋಡು ಒಂದೊಂದು ಎನ್ನ ಪ್ರಶ್ನೆ ಇತ್ತು ಅಗುಲು ಜವನೇರನ ಪ್ರಶ್ನೆ ಕೇ ನೋಡು ಕೇ ನೋಡು ಒಂಜಿ ನಿಮಿಷ ನವರಸ ಅಂತ ಪನ್ನಾಗ ಪ್ರಸನ್ನ ಸಂದೀಪ್ ಮರ್ವಿನ್ ನಿಕುಲ್ಲ ಒಂಜೆಡ್ಡೆ ಅದ್ಭುತ ಕಲಾವಿದರು ಮೂಜನ್ನ ಈ ನವರಸ ಪನ್ನಾಗ ನವರಸನು ಪರಿಪೂರ್ಣತೆ ಮಲ್ದಿನಕ್ಲು ಏರ್ಲಜ್ಜಿ ಯಾನ್ನ ಮಲ್ದಿಜಿ ಯಾನ್ನ ಕಲ್ತೊಂದುಲ್ಲೆ ನವರಸ ಅಂದ್ ಬಿರುದು ಕೊಡ್ತಿನಕ್ಲು ಸರ್ವಧರ್ಮದ ಅಭಿಮಾನಿ ದೇವರ ನಕಲು ಅಕ್ಕುಲು ನಿಕುಲು ಯಾನ್ ದಾಲ ಹತ್ತು ನನ್ನ ಸ್ಟೂಡೆಂಟ್ ಆದೇವಲ್ಲೆ ನಿಖಲ್ನ ಪ್ರೀತಿಗೋಸ್ಕರ ಪುದರ್ ನಿಂಗೆ ನಿಖಲು ಕೊಡ್ತಾರಾತಿ ಅಂಚೆನೆ ನಮ್ಮ ಇತಿ ವೇದಿಕೆ ಮಲ್ದಿನ ಒಂದು ಖಾಲಿ ಹಾಸ್ಯ ಮಾತ್ರ ಏರ್ಲ ಬೇಜಾರ್ತೀವಿ ಅಂತ ಬಲ್ಲಿ ಖಂಡಿತ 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 ಭೋಜಣ್ಣ ಈರೊಂಜಿ ಇರ್ನ ಮಲ್ಲ ಮನಸ್ಸು ಇರು ಎಂಕಲ್ನೊಟ್ಟುಗು ಜನಕುಲಿಗೆ ಒಂಜಿ ರಂಜಿತ್ ಅವರಿಗೋಸ್ಕರ ಇಂಚಿನ ಒಂಜಿ ಡೈಲಾಗ್ ದೊಟ್ಟುಗು ಈ ಸ್ಟೇಜ್ ಇಡಿ ಬರ್ತಾರೆ ಆ ಎನ್ನ ಫ್ರೆಂಡ್ಸ್ನಗುಲು ಏನಕ್ಕೆ ಅನ್ನ ಬನ್ನಾಗ ಎಂಕುಲು ತುಲು ಎಲ್ಲಿಡ್ದು ಇಂಚಿಲ್ಲ ಇನಿ ಮುಟ್ಟಲ್ಲಿ ಇರೋ ಸ್ಟೇಜ್ ಇಡ್ತು ಒಂದುಲ್ಲ ಎಂಕಲಿಗೆ ಪೋಯಿ ವರ್ಷ ಇಂಜು ಫೇಸ್ಬುಕ್ ಬರೀ ಪಾಡ್ನೇ ಗೊತ್ತಿರೋಗ ಆತ್ಮಲ್ಲ ಮಗಲ್ಲ ಉಂಡು ಇರು ಆನಿಡ್ದು ಇನಿ ಮುಟ್ಟಲ್ಲ ತೂರ ಅಂಚೆನೆ ಉಲ್ಲಾರ ಇರ್ನ ಬಾಡಿ ಅವು ಇರ್ನ ಮೋನೆ ಅವು ಪೂರ ಅಂಚೆನೆ ಈ ಸೌಂದರ್ಯದ ರಹಸ್ಯ ದಾದ ಅವ ನಿಂಚೆ ಮೇಂಟೈನ್ ಸೌಂದರ್ಯದ ರಹಸ್ಯ ರಹಸ್ಯ ಇಂಚಿನ ಸೌಂದರ್ಯ ಇಂಚಿನ ದಾದ ಹೆಂಗೆ ಗೊತ್ತಾ ನಿಕುಲು ಪನೊಂದಿಲ್ಲ ರಂಜಿನಿ ಈಗ ಮಾತ ಕಾರಣ ನಿಕುಲೆ ಮಾತ ಕಾರಣ ನಿಕುಲೆ ನಿಕುಲೆ ದಯನ್ ಬಂದಾಗ ನಿಕ್ಲೆ ನಿಂಕುಲು ತೆಲಿಪವನಿಲ್ಲ ಕಲಾವಿದರಿಗೆ ತೆಲಿಪವನಂಚಿನ ಯೋಗ ಭಾಗ್ಯನು ನಿಕ್ಕುಲು ಎಂಕುಲು ಎಂಗ್ಲೆ ಕೊಡ್ತಾರೆ ಎಂಕುಲು ತೆಲಿಪವೊಂದಿಲ್ಲ ಎಂಕುಲ್ಲ ತೆಲ್ತೊಂದಿಲ್ಲ ನಿಕುಲೇನು ತೆಲಿಪವೊಂದಿಲ್ಲ ಎಂಕಲ ಮನಸ್ಸದ ಬೇನೆ ಬೇಜಾರಿನ ಮತ್ತೆ ಕೆಲವು ಸರಿ ಉಲ ಇದು ಒಂದು ಕಲಾವಿದನ ಬೇನೆ ಏರಿಯಲ್ಲ ಗೊತ್ತು ಪೂಜಿ ಆ ಕಲಾವಿದೆ ಉಲ ಮನಸ್ಸು ಬೇನೆ ಎತ್ತಿಂಡಲ್ಲ ಅವನು ತೆಲಿಪವಂದ ನಿಕ್ಲೇನು ತೆಲಿಪವೊಂದಿಲ್ಲ ಅಂತೂ ನಿಖಲ್ನ ಖುಷಿ ಎಂಗಲ್ನ ಖುಷಿ ಎಂಗಲ್ನ ಖುಷಿ ಎಂಗಳ ಫ್ಯಾಮಿಲಿದ ಖುಷಿ ಅಂಚಾವುದು ಪನಗ ತಾ ಸ್ವಾರಸ್ಯ ಹಿಂಗೆ ಅಂತಂದಾಗ ಏನು ಕಾಡೆ ಸಂದೀಪ ಬೇಗ 4 ಗಂಟೆಗೆ ಲಕ್ಕುವೆ 4 ಗಂಟೆಗೆ ಲಕ್ಕದು ಎಂಕಲ ಅಂತೆ ಯೋಗ ಮಲ್ಪೆ ಅಂತೆ ಮುಂಜಿ ಯೋಗ ಮಲ್ತು ಪ್ರಾಣಾಯಾಮ ಕಪಾಲಭಾತಿ ಕೆಲವೊಂದಂತೆ ಒಂದಂತೆ ಯೋಗಾಸನ ಮತ್ತು ಮಲ್ಪೆ ಐದು ಬೊಕ್ಕ ಒಂಜಿ 3/4 ಗಂಟೆ ದೇವರ ಧ್ಯಾನ ಉಂಡು ಜಪ ಮಲ್ಪೆ ಧ್ಯಾನ ಬಂದಾಗ ನಮ್ಮನ್ನು ನಮ್ಮ ತೆರಿಯೊಂದ್ರೆ ಬೋಡದು ನು ದಾಯ ಮಲ್ತೊಂದು ಬಂದಾಗ ನಮ್ಮ ನಮ್ಮ ತೆರಿಯೊಂದ್ರೆ ಬೋಡದು ನಮ್ಮ ಸರಿ ಸಾದಿಡೋರುಡು ಸರಿ ಉಪ್ಪೋಡು ಉದ್ದೇಶಡು ನಮ್ಮನ್ನು ಕೆಲವು ಸರಿ ನಮ್ಮದು ನಮಗೆ ಗೊತ್ತಿದ್ದ ಕೆಲವು ಸರಿ ತಪ್ಪಾಗಬೇಕು ನಮ್ಮನ್ನು ನಮ್ಮ ಸರಿ ಮಲ್ಪರ್ಬೋಡದು ಈ ಧ್ಯಾನ ಯೋಗ ಇಂಚಿನ ಮಾತ ಮಲ್ಪೊಡದಂಡ ಮಲ್ತಂದಂಡ ನಂಗೆ ಎಡ್ಡೆಗೆ ಅವು ನಮ್ಮ ಆರೋಗ್ಯಗಳೇ ಎಡ್ಡೆ ನಮ್ಮ ಮನಸ್ಥಿತಿಗಳೇ ಎಡ್ಡೆ ನಮ್ಮ ಮನಸ್ಥಿತಿನ ಆರೋಗ್ಯನ ಪೂರ ಸರಿ ದೀಪಣದಂಡ ಯೋಗ ಧ್ಯಾನ ಅಂಚಾದಪ್ಪನಾಗ ಐನು ಮಲ್ತಿನಡೆ ನಂಗೆ ಮಸ್ತ್ ಸಮಾಧಾನ ಆಪುಂಡು ಅವೇ ನಮ್ಮ ಗುಟ್ಟು ಸೀಕ್ರೆಟ್ ಭೋಜಣ್ಣ ಮಸ್ತ್ ಖುಷಿ ಅಂದ್ರೆ ಇರ್ನ ಈ ಒಂಜಿ ಸೀಕ್ರೆಟ್ ನಮ್ಮ ವೀಕ್ಷಕರಿಗೋಸ್ಕರ ನಂಗೋಸ್ಕರ ಇರು ಪಂಡರ್ ಮಸ್ತ್ ಖುಷಿ ಅಂಡ್ ಕುಡೊಂಜಿ ಭೋಜಣ್ಣ ಕುಡೊಂಜಿ ನಮ್ಮನ ಪ್ರಶ್ನೆ ಉಂಟು ದಯಪನ್ನಾಗ ಒಂದು ಕೆಲವು ಜನಕ್ಕೆ ಏನೊಂದುಲ್ಲೇರು ಇತ್ತೆ ಈರು ಸಿನಿಮಾ ರಂಗೋಡು ಅದ್ಭುತ ಅಭಿನಯ ಮಾಡ್ತಾರೆ ಕಾಮಿಡಿ ಆಕ್ಟರ್ ಅದುಲ್ಲರು ಅಂಚನೆ ಈ ಕಾಪಿಕಾಡ್ ಮಾಸ್ಟರ್ನ ನಾಟಕೋಡು ಈರು ಆ ನಾಟಕೋಡು ಸ್ಟೇಜ್ ಇಡು ಒಂಜಿ ಖಾಲಿ ಬೈರಾಸ್ ಪಾಡೊಂದೇ ಇಂಚ ಇಡೀ ಸ್ಟೇಜ್ ಇಡೀ ಇಡೀ ನಾಟಕೋಡು ಇರು ಅಭಿನಯ ಮಲ್ತೊಂದು ಉಪ್ಪುವಾರು ಇರ್ನ ಪೊದ್ದೆರೂರು ಎಂಕಲ್ನ ಊರ್ದ ಅಲ್ಪ ಎರ್ಮಾಳ್ ಸೈಡ್ ಅಂಚ ಇರ್ನವರು ಅಲ್ಪನ ಇಂಚಿನ ನಾಟಕನ ಖಾಲಿ ತುಂಡು ಬೈರಸ್ ಇರ ಅಭಿನಯ ಮಲ್ಪುನ್ ಅದಗ ಇರ್ನ ಬುಡಿದಿಲ್ಲದ ಅಲ್ಪ ಪೂರ ನಾಟಕ ಅನಗ ಅಲ್ಪದ ಅಲ್ಪ ಅನಗ ಇರ್ನ ಬುಡಿದಕ್ಕೇನು ರೆಜ್ಜ ನೇ ಎನ್ನ ಪೊದ್ದೆ ಎನ್ನ ಊರುಡು ಇನ್ನಿ ನಾಟಕ ಆತನು ಒಂಜಿ ಅವ್ಲ ಇನ್ನು ಖಾಲಿ ಬೈರಸ್ ಇರ್ತಾರೆ ಒಂಜಿ ಒಂಜಿ ಅಂಗಿ ಬೇಡಲಾಜೆ ಪಂತೆರ ಹೆಜ್ಜೆ ಇದು ನಿಕ್ಕಲು ಅಂಚಕ್ಕೆ ಅಂಚೆ ಇಲ್ಲಡದಲ್ಲ ನೆರ್ಪುಜಾರ ಇಲ್ಲಡ ಆಲು ನೆರ್ಪುಜಾಲ ಆಲು ನೆರ್ಪುಜಾಲಪ್ಪ ದೇಪನ್ನಾಗ ಇಲ್ಲಡ್ಲೊಪ್ಪು ನಮ್ಮ ಚಡ್ಡಿಡೆ ಆಂಡ ದೇಗಿ ಚಡ್ಡಿ ನಾನು ನೆರ್ಪುಜ ಐಟ್ ಖುಷಿ ಅಲ್ಲಿಗೊಂದು ಸಮಾಧಾನ ಬಂದಾಗ ದಯನ್ ಬಂದಾಗ ಏನು ನಾಟಕದ ಒಲ್ಪ ಚಡ್ಡಿದ ಮಿತ್ತು ಮುಂಡ ಬೈರಸಣ್ಣ ತುತ್ತು ಅತ್ತ ಅವು ಸಮಾಧಾನ ಅಂತ ಇಲ್ಲಡುಪ್ಪುನ ಯಾರು ಕಾಲು ಚಡ್ಡಿಗೆ ದೇಪನಾಗ ಮುಂಡು ಉಪ್ಪುಂಡು ಬೈರಸ್ ಮುಂಡು ಉಪ್ಪುಡು ಪೊಗೆ ಇಲ್ಡವು ಅವು ಜೇಲ ಗೆಸ್ಟ್ನಾಗ ಬಂದ ಜೋಕ್ ಬಂದುಂಡು ನೀನು ಪಪ್ಪ ಪಪ್ಪ ಬಿನ್ನ ಬಿನ್ನೆರು ಬರ್ತೀರಿ ಗೆಸ್ಟ್ನಾಗ ಬರ್ತೀರಿ ಮುಂಡು ಮುಂಡು ಹೊತ್ತಲೇ ಅಂಚ ಅಂಚ ಬೊಕ್ಕೊಂಜಿ ವಿಷಯ ಇತ್ತೆ ಕಲಾವಿದರು ಪೂರ ಈ ಒಂಜಿ ಎನ್ಮ ತಿಂಗಳೂರ್ದಿಂಚಿ ನಾಟಕ ಸಿನಿಮಾದ ಅಂತೆ ಮಸ್ತ್ ಸಂಕಷ್ಟಡುಲ್ಲೇರು ಐಕೆ ಇರುತ್ತೆ ಈ ಲಾಕ್ಡೌನ್ಗೆ ದಾದವನ್ ಪರ್ ಲಾಕ್ಡೌನ್ ಬಗ್ಗೆ ಲಾಕ್ಡೌನ್ ಬಗ್ಗೆ ಲಾಕ್ಡೌನ್ ಆಜಿ ತಿಂಗಳು ಮಾತಿರ್ಲ ಎಂಕುಲು ಲಾಕ್ ಆದಿತ್ತ ಇಲ್ಲಡೆ ಇತ್ತ ಆಜಿ ತಿಂಗಳು ಲಾಕ್ ಆದಿತ್ತ ಆಜಿ ತಿಂಗಳು ಪಕ್ಕ ಲಾಕ್ ಡೌನ್ ಆಂಡ್ ಎಂಕುಲ ಡೌನ್ ಆತೀನಿ lock lock line lock down line ಅಲಕ ಎಂಕುಲೆ down line okay ಕೊರೋನಾಗ್ ದಾದ ಬನ್ಪಾರ್ ಕೊರೋನಾಗ್ ಕೊರೋನಾಗ್ ದಾದ ಮನೆ ಇರಲ್ಲ ಎಂಕಲ ಕಣ್ಣೆದುರು ತಿಕ್ಕು ಜೊತೆ ಐಟ್ ದಾದ ಅನ್ಪಿನಿ ಅವು ದಾದ ಪನಿಯರ್ಲಿಂಗ ಆಪುಂಡ ಅವು ಒಲ್ಪೊಂಡು ಏರಡೊಂಡು ಎಂಚೊಂಡು ಪನಿಯರ್ ಆಪುಜಿ ಅವು ಕೈಗೆ ತಿಕ್ಕುಲ್ನಜ್ಜಿ ಕಣ್ಣಿಗೆ ತೋಜಿಲ್ನಜ್ಜಿ ಅಂಚದಕ್ಕೆ ದಾಲ ಪನಿಯರ್ಲ ಆಪುಜಿ ಆಯ್ತಾತಿ ಬರ್ಪುನ ಆಯ್ತಾತಿ ಪೋಪುಂಡು ಆಯ್ನಾತ್ ಬೇಕು ನಮ್ಮ ದೇಶದ ಪಾಡು. ಓಕೆ ಸರಿ ಭೋಜಣ್ಣ ಇರ್ನ ಅತ್ಯಮೂಲ್ಯ ಸಮಯನು ಈ ಒಂಜಿ ಬಿಡಿ ಬಿಸಿ ಶೆಡ್ಯೂಲ್ ದ ನಡುಟು ಎಂಕಲೆ ಕೊರಿಯರ್ ಇನಿ ಎಂಕಲೆ ಇನ್ನೊಂಜಿ ವೇದಿಕೆ ಬತ್ತದ ಪೊರ್ಲು ಮಲ್ತು ಕೊರಿಯರ್ ಇರೆಗೊಂಜಿ ಇತ್ತೊಂಜಿ ನಮ್ಮ ಟಿವಿದ ಪರವಾದ ತಮ್ಮನದ ಪೊರ್ತು ಇತ್ತೆರಿಗೆ ನವೀನ್ ಶೆಟ್ರು ಬರಂದುಲ್ಲೆ ಬಂದ್ರೆ ನಮ್ಮ ದುಂಬು ಒಂಜಿ ಪಾತೆರೆ ಏಪಲಕ್ಕೇನು ಅಂತ ತುಳುನಾಡಿಗೆ ಎಂಚಿನನೇ ಆಂಡಲ ಲೋಕ ಅಡಿ ಮೇಲೆ ಆಂಡಲ ತುಳುನಾಡು ದಾಲ ಅಪ್ಪುಜಿ ತುಳುನಾಡ್ದ ಆ ಸತ್ವ ಆತುಂಡು ಗಿಡ್ಪ ಆತುಂಡು ಮುಲ್ಪ ದಯಪಂಡ ದೈವ ದೇವರನ್ನ ಕಲೆ ನಿಲೆತ್ತ ಒಂಜಿ ಪುಣ್ಯಾದಿಗದ ಮಣ್ಣು ಒಂದು ಅಂಚಾದ್ರ ದಾಲ ಅಪ್ಪುಜಿಂದು ಪರಿವರ್ತನೆ ಪನ್ಪಿನವು ಕಾಲ ಕಾಲ ಗಾವಡೆ ಎಂದು ಪರಮಾತ್ಮನೆ ಪಂತಿನ ಚಿತ್ತಿನ ಪಾತ್ರ ಅಂಡ ತುಳು ರಂಗಭೂಮಿ ತೂಣುಂದಾಂಡ ಎಂಚಿನ ಆಂಡಲ ತುಳು ರಂಗಭೂಮಿ ತನ್ನ ಗಿಡ್ಪುನು ಬುಡ್ತುಜಿ ಪತ್ತುನು ಬುಡ್ತುಜಿ ಇನಿಕ್ಲ ತುಳು ರಂಗಭೂಮಿದಂಜಿ ಮಲ್ಲ ಮಂಟಮೆಗ್ ನಾಲು ಗಟ್ಟಿದ ಮುದೆಲ್ದ ಕಂಬ ಪಾಡ್ದಿನೆಟ್ಟು ಒಂಜಿ ಕಂಬ ನಮ್ಮ ಭೋಜಣ್ಣೆ ಬಂಡಲ ತಪ್ಪ ಒಂದು ನವರಸ ರಾಜೆ ಪಂಪಿನಂಜಿ ಬಿರ್ದಾಲೆರಗುಂಡು ಒವ್ವೇ ಪಾತ್ರ ಪಡೆವು ಒವ್ವೇ ಪೊರ್ತು ಪರೆವು ಅದ್ಭುತವಿನ ಅಭಿನವ ಚಿತ್ರನಂಜಿ ತಾರ್ ಚಾತುರ್ಪುನರೆಗ್ ದೇವೇರು ಪರಮಾತ್ಮ ಒದಗದು ಕೊಡ್ತೇರು ಕಲಾ ಅಪ್ಪೆ ಅರೇನು ತರ್ಕದ ಪತ್ತದೇರು ಮಾತ ಆರ್ಯ ಏಪಲ ಪನ್ಪೇರು ಸರ್ವಧರ್ಮದ ಮಾತ ಅಭಿಮಾನಿಲರೇನು ಬಾರಿ ಎತ್ತರ ಹೋಗ್ಕೊಂತೀರಿ ಅರ್ನ ಬಕೆಟನ್ನು ಕುಡ್ರ ಬೊಕ್ಕರ ಹೆಚ್ಚ ಪಾತ್ರ ಪಾತ್ರ ಕತೆ ಮುಲ್ಪ ಮಲ್ತಾಂಡು ಕುಡೊಂಜಿ ಒಯ್ಯೊಂಜಿ ಆಣನ ಯಶಸ್ಸದ ಗೆಲ್ಮನದ ಪಿರೌಡೊಂಜಿ ಪೊಣ್ಣ ಶಕ್ತಿಯೊಟ್ಟಿಗೆ ಅವು ಈ ಮಣ್ಣದ ಸತ್ವ ಭೋಜಣ್ಣನ ಯಜಮಾನ್ದಿದೆ ಮುಲ್ಪ ಒಲ್ಲೇರು ದಯದಿದಾರಲ್ಲ ವೇದಿಕೆ ಬರಡೋದಕ್ಕೆ ಅನ್ನೋದಿಲ್ಲ. ನಂಗ್ ತಮುಳು ನಿಂಗಡ ನಿಂಗ್ ದುಪ್ಪುಡ ನುಂಗಡ ಕಿನ್ನಿ ಬಿರಲು ಚುಂಬಟ ಬಲೆ ಕೆಂಗೌಡ. ಇನಿತ ಈ ಬಲೆ ಪಾಲೆದ ಎಡ್ಮನೆ ಎಸಲ್ದ ಈ ಅಕೇರಿದ ಸುತ್ತುನು ತುಳು ರಂಗಭೂಮಿಗೆ ಮಮಲ್ಲ ಕಾಣಿಕೆ ಕೊಡ್ತಿನ ಚಿತ್ತಿನ ಬೋರ್ತಿನಾಥ್ ಬೆಂಕಿ ಬೆಂದಿನ ಚಿತ್ತಿನ ಮಾಧವ್ ಕೆ ಶಕ್ತಿನಗರ ಅರೆಗೆ ಅರ್ಪಣೆ ಮಲ್ತೊಂದುಲ್ಲ ಇಡೀ ಸುತ್ತುನು ಕರಿನ 30 ವರ್ಷದಿಂಚಿ ತುಳು ರಂಗಭೂಮಿನ ಮಿಂಚಾದಿನಾರು ಬಾರಿ ಎತ್ತರಗು ಮಿತ್ತರಗು ಮುಟ್ಟಾದಿನಾರು ನಮ್ಮ ಭೋಜಣ್ಣೆಲ್ಲ ಕೈತಲ್ ಕೈತಲ್ 30 ವರ್ಷ ತುಳು ರಂಗಭೂಮಿ ಬೆಂತಿನಾರು ಆರ್ನ ಅನುಭವದ ರಡ್ಡು ಪಾತ್ರ ಐತ ಒಟ್ಟುಗು ತುಳುತ ಯಕ್ಷಗಾನದ ಪದಲ್ಲ ಬಾರಿ ಪೊರ್ಲುಡು ಅನ್ಬೇ ರಡ್ಡು ರಡ್ಡು ಸಾಲಂಡಲ ಪನ್ನೊಡು ಬಂದ ಅಡಕೇನಂದ್ರು. ಮಾಧವ ಶಕ್ತಿನಗರ ಹಿಂಗೆ ಒಡನಾಟ ಇತ್ತೀನಿ ಒಂತೆ ಸಮಯ ಆಡ ವ್ಯಕ್ತಿನ ಬಗ್ಗೆ ಅವನ ವ್ಯಕ್ತಿ ಎತ್ತಾರೆ ಅವನ ಶಕ್ತಿ ದಯಂದ ಪನಗ ಏರು ಕಲಾವಿದಾಗಲ ನಿರ್ಮಲ ಮನಸ್ಸು ಪೋಡು ಎಡ್ಡೆ ವ್ಯಕ್ತಿತ್ವ ಪೋಡು ನಂಜಿ ಮತ್ಸರದಂತೆ ನಿರ್ಮಲ ಮನಸ್ಸಿಡು ಕುಡೊಂಜಿ ಕಲಾವಿದನೆ ಬ್ಲೆಸ್ಸಿಂಗ್ ಮಲ್ಪನಂಚಿನ ಎಡ್ಡೆ ಮನಸ್ಸು ಬೋಡು ಬಂದು ಎನ್ನ ಹಿರಿಯಕುಲು ಎನ್ನ ಗುರುಕುಲು ಎನ್ನ ಗುರುಕುಲ ಬಂಡ ಎನ್ನ ರಂಗಭೂಮಿದ ಮಸ್ತ್ ಗುರುಕುಲ್ನ ಕುಲ್ಲಿ ರೈಟ್ ಎನ್ನ ಎನ್ನ ಚಿತ್ರ ಈ ತಂಡ ಈ ಮತ್ತು ಬುಳಪೇರ ಕಾರಣ ಅಂಚಿನ ಎನ್ನ ಗುರುಕುಲ ಎನ್ನ ತೆಲಿಕದ ಬಳ್ಳಿ ದೇವದಾಸ್ ಕಾಪುಗಾಡ್ ಮೇರಿ ಏಪಲ ಪನ್ಪೇರು ನಿರ್ಮಲ ಅಂಚಿನ ಮನಸ್ಸು ಬೋಡು ಓಜ ಆ ನಿರ್ಮಲ ಮನಸ್ಸು ಎತ್ತಿನಿರ್ದವರ ಎನ್ನ ಗುರುಕುಲು ಕಾಪಿಗಾಡ್ ಸರ್ ಈಗ ಬೇತೆ ಬೇತೆ ಪಾತ್ರವನ್ನು ಸೃಷ್ಟಿ ಮಲ್ತು ಕೊಡ್ತೇರಿ ಒಂದು ಪ್ರತಿ ವೇದಿಕೆಳ್ಳೆ ನಾನು ಮನಸ್ಸು ದಿಂಜಿದ ಪನೊಂದುಲ್ಲೆ ಅಂಚ ಅವೇ ಮನಸ್ಥಿತಿ ಒತ್ತಿನ ಚಿನ್ನ ಚಿನ್ನ ಮಾಧವಣ್ಣೆ ಮಾಧವಕ್ಕೆ ಶಕ್ತಿನಗರ ಅದ್ಭುತ ಒಂಜಿ ಕಲಾವಿದೆ ಯಾನೆ ಕಡೆ ಪನ್ಲೇಕನೆ ಅವರೊಂದು ವ್ಯಕ್ತಿ ಎತ್ತಾರ ಒಂದು ಶಕ್ತಿ ತುಳು ರಂಗಭೂಮಿಗೆ ಆರು ಕೊರನಂಚಿನ ಕೊಡುಗೆ ಮಸ್ತುಂಡು ಅರ್ನ ವ್ಯಕ್ತಿತ್ವ ಸಾಧುಗುಣ ಎಡ್ಡೆ ಒಂಜಿ ಮನಸ್ಥಿತಿ ಎಡ್ಡೆ ಮನಸ್ಥ ಎಡ್ಡೆ ಕಲಾವಿದೆ ವೇದಿಕೆ ಮನ್ನಗ ಅರ್ನ ಚುರುಕುತನ ಅರ್ನ ಒಂಜಿ ಮಲ್ಪುನ ಅಭಿನಯ ಎತ್ತೋ ಸಾರ ಸಾರ ಜನ ಲಕ್ಷ ಜನನ ತೆಲಿಪಾದಿನ ಜನ ಪುಣ್ಯಾತ್ಮನ ಪುದರಡು ಇನಿ ಈ ನಮ್ಮ ವೇದಿಕೆಯನ್ನು ಅರ್ಪಣೆ ಮಲ್ತೊಂದುಲ್ಲ ಅನ್ಪಂದಾಗ ಅರ್ನ ಆಶೀರ್ವಾದ ಮಾತೆರುಗಳಪ್ಪಡು ಅಕುಲು ಕಟ್ಟೊಂದು ಪೋಯಿನಂಚಿನ ಅಕುಲು ಮಲ್ತೊಂದು ಪೋಯಿನಂಚಿನ ಆ ರಂಗ ವೇದಿಕೆದ ಫೌಂಡೇಶನ್ ಎಂಕುಲು ಇನಿ ನಲ್ತೊಂದುಲ್ಲ ಪನೀರಿಂಕ್ಲಿಗೆ ಹೆಮ್ಮೆ ಆಪುಂಡು ಖುಷಿ ಆಪುಂಡು ಆಲೋಕೊಡು ಎತ್ತಂಡಲ ಅರಿಗೆ ದೇವರು ಸದ್ಗತಿನ ಕೊರಡು ಶಾಂತಿನ ಕೊರಡು ಬಂದು ಕಿರೊಂದುಲ್ಲೆ ಈತು ಪುರ್ಲದ ಕಾರ್ಯಕ್ರಮನು ಇನಿ ಸಂಯೋಜನೆ ಮಲ್ದರು ಬಲೆ ತೆಲಿಪಾಲೆ ಕಾರ್ಯಕ್ರಮ ಭೂತನಾಥೇಶ್ವರದ ಸಾನ್ನಿಧ್ಯ ದೇವರನ್ನ ಆ ಸಾನ್ನಿಧ್ಯೋರ್ದು ಮೂರ್ದು ಬತ್ತಿನಂಚಿನ ನಮ್ಮ ಟಿವಿದ ಮುಖಾಂತರ ಇನಿ ಈ ಪುರ್ಲದ ಕಾರ್ಯಕ್ರಮ ಸಂಯೋಜನೆ ಮಲ್ತೊಂದುಲ್ಲಾರು ಇನಿ ವೇದಿಕೆಯಲ್ಲಿ ಎತ್ತಾರೆ ಏನ ಶ್ರೀಮತಿಲ ಯಾನ್ ಕುಡ್ಲ ಕುಡ್ಲ ಹೋದು ಕೈ ಕಾರಡು ಗುಲ್ ಬಂತಿನ ಬೊಕ್ಕದುನಾಗ ಊರು ಗುಲಾಯ ಕುಲ್ದಾರಾಗ ನಿಕ್ಕು ತೀಯರ್ಲು ಎತ್ತಾರೆ ಅವಳು ಒಂಜಿ ಯೋಗ ಎಂಕಲ ಮಲ್ಲ ಜಾಲ ಯೋದಿಕೆ ಬತ್ತಿಲೆ ಕಾಂಡು ನೆಕ್ಕೆ ಈ ಮಟ್ಟೋಗು ಬೆಳೆಯರ ಕಾರಣ ಎನ್ನ ಸರ್ವಧರ್ಮದ ಅಭಿಮಾನಿ ದೇವರನ್ನ ಕುಲ್ ನಿಕ್ಕುಲು ಅಂಚಿನೆ ಪತ್ರಕರ್ತರು ನಮ್ಮ ಮಾಧ್ಯಮದ ಕುಲು ನಿಕ್ಕುಲು ಮಾತಿರಲ ಸಾಕಾರ ಐತೊಟ್ಟಿಗೆ ಎನ್ನ ಯಕ್ಷಗಾನದವಡು ನಾಟಕದವಡು ಚಿತ್ರರಂಗದವಡು ಎನ್ನ ಪ್ರೊಡ್ಯೂಸರ್ನಕುಲು ನಿರ್ಮಾಪಕರು ನಿರ್ದೇಶಕರು ಅಂಚನೆ ಯಾನ್ ಪದ್ಯ ಬನ್ಪುನ ಕಾರಣ ಏನಂಚಿನ ಇನಿ ಆಲೋಕೊಡುಲ್ಲೇರು Shantaram Kalladka ಇನ್ನೇನು ಸದುಟು ಪದ್ಯವನ್ನು 16 ಅಂಚೆ ಪ್ರತಿ ಒಂಜಿಯನ್ನು ಈ ಬೆಳವಣಿಗೆ ಕಾರಣ ಅಂಚಿನ ಪ್ರತಿಯನ್ನು ಗುರುಕುಲನಾಗಲೇನೆ ನಾನು ಇನ್ನೊಂದು ನಿಕಲ ಪ್ರೀತಿ ಆಶೀರ್ವಾದ ಒಪ್ಪಡು ನಲ್ಲಾತ್ ಎಡೆಡ್ಡೆ ಕಲಾವಿದರು ಈ ವೇದಿಕೆ ಬರಡು ಈ ಭೂತನಾಥೇಶ್ವರದ ಈ ದೇವರನ ಸಾನ್ನಿಧ್ಯವರದು ಈ ಪುರ್ಲದ ಕಾರ್ಯಕ್ರಮ ಮೂರ್ದು ಬರೊಂದುಂಡು ನಮ್ಮ ಟಿವಿದ ಮುತ್ತಾಳಿಕೇಡು ನಲ್ಲಾತ್ ಎಡೆಡ್ಡೆ ಕಲಾವಿದರು ಬರಡು ನಲ್ಲಾತ್ ಎಡ್ಡೆ ಕೀರ್ತಿ ಬರಡು ನಲ್ಲಾತ್ ಬಲೆ ತೆಲಿಪಾಲೆ ಇಡೀ ಲೋಕನೇ ತೆಲಿಪಾವಡು. ನಮಸ್ಕಾರ. ಒಂಜಿ ಪದ್ಯದ ರಡ್ಡು ಸಾಲು ಉಲಾವ್ ಇರ್ನ ಇಷ್ಟದ ಸ್ವರ ಬಿಡಿದು ನಡೆತರೆ ಸ್ವರ ಬಿಡಿದು ನಡೆತರಲು ತನುವಿನ ಪರಿಮಳವು ತನುವಿನ ಪರಿಮಳವು ನಾಸಿಕಕ್ಕೆ ಸೋಂಕಲು ನಾಸಿಕಗೆ ಸೋಂಕಲು ತರಣಿ ಕೋಟಿ ಪ್ರಕಾಶವಿದು ತರಣಿ ಕೋಟಿ ಪ್ರಕಾಶವಿದು ಗೋಚರಿಸಲ್ ಅಚ್ಚರಿಯಂದ ಗೋಚರಿಸಲಚ್ಚರಿಯಂದ ಬರುತ ಕಂಡರು ಸ್ವರ್ಣ ದುಯ್ಯಾಲೆಯಲಿ ಬರುತ ಕಂಡರು ಸ್ವರ್ಣ ದುಯ್ಯಾಲೆಯಲಿ ದೇವಿಯನು ಆ ಆ ಆ ಯಕ್ಷಗಾನ ಅನ್ಪನ್ನಾಗ ಮಸ್ತ್ ಪೋಡಿಗೆ ಪನ್ಸೆಟ್ರೆ ದಯಪನ್ನಾಗ ಯಕ್ಷಗಾನ ಪನ್ಪನಿ ಕಡಲು ಸಾಗರ ಹೈಟ್ ಎತ್ತದೋ ಇಂಚೆಂಚಿನ ಕಲಾವಿದರು ಅದ್ಭುತ ಕಲಾವಿದರು ಆ ಕಲಾ ಸೇವೆಯನ್ನು ಮಂತೊಂದುಲ್ಲೇರು ನಮ್ಮ ದಾಲಾತ್ ಇಲ್ಲಿ ಜೋಕ್ಲಿನ ತೋನಾಗನೇ ಇಂಗ್ಲಿ ಬಂಜಿ ಜಿಂಜು ಇಂಚಿಂಚಿನ ವಿದ್ವಾಂತ ಇಂಚಿಂಚಿನ ಸಾಧನೆದ ಇಂಚಿಂಚಿನ ಸಾಧನೆ ಮಲ್ತಿನ ಜೋಕುಲುಲ್ಲೇರು ಅವಲ ನಮ್ಮ ಯಕ್ಷಗಾನೋಡಂತೂ ಅದ್ಭುತ ಗಾಯಕಿಯರ್ ನಕಲು ಭಾಗವತಿಯರ್ ನಕಲುಲ್ಲೇರು ದಿನೇಶ್ ಅಮ್ಮಣ್ಣರ ಅವಡು ಪೊಳ್ಳಿದವರ ಅವಡು ಪಕ್ಕ ನಮ್ಮ ಪಟ್ಲ ಸತೀಶಣ್ಣೆ ಅವಡು ಅತ್ತಂದ ಕನ್ನಡಿಗಟ್ಟೆ ಅವಡು ಅತ್ತಂದ ಕಕ್ಕೆ ಪದವ ಅವಡು ಮಸ್ತ್ ಮಸ್ತ್ ಕಲಾವಿದರು ಕಾಳಿಂಗ ನಾವುಡೇರ ಅವಡು ಮಸ್ತ್ ಮಸ್ತ್ ಕಲಾವಿದರು ಜನ್ಸಾಲೆ ಅವಡು ಬಲಿಪ ನಾರಾಯಣ ಭಾಗವತಿಯರ ಅವಡು ಇಂಚಿಂಚ ಪುಳಿಚಿತ್ತಾಯರ ಅವಡು ಮಸ್ತ್ ಮಸ್ತ್ ಕಲಾವಿದರು ಮಸ್ತ್ ಮಸ್ತ್ ಅದ್ಭುತ ಭಾಗವತಿಯರ ನಕಲು ಹಿರಿಯ ಭಾಗವತಿಯರ ನಕಲು ಮತ್ತು ಉಲ್ಲೇರು ಆಕ್ಲೇನು ಮತ್ತು ತೂನಾಗ ಆಕ್ಲೇನು ತೂದು ಒಂಚೂರು ಚೂರು ಕಲ್ದಿನೇ ಯಾನು ಅಂತ ಅಂಚಮಣದು ಅವು ಸಾಗರ ಆ ಸಾಗರನು ದಾಟರೆ ಸಾಧ್ಯನೇ ಇಜ್ಜಿ ಒಂಜಿ ಖಾಲಿ ಒಂಜಿ ಒಂಜಿ ಚೂರು ಕಲ್ತದ್ದು ಆಯಿತಾ ಆ ಅಭಿರುಚಿ ಬಡೋದು ಏನಪನೊಂದುಲ್ಲೆ ಆತಿ ದಾಲ ತಪ್ಪಿತ್ತು ನಿಂಗೆ ಮಾಪ್ ಮಲ್ಪಲೆ ನಿಕ್ಲ ಪ್ರೀತಿಗೋಸ್ಕರ ಒಂಜಿ ಪದ್ಯ ಪಂಡೆ ಆತಿ ಎಲ್ಲಿತ್ತದು ಪಾತೇರ್ ಪೈನಕ್ಕೆ ಅಣ್ಣ ನಮಸ್ಕಾರ ಮಸ್ತ್ ಖುಷಿ ಆಂಡ್ ಸಂತೋಷ ಆಂಡ್ ನಲ್ಲಾತ್ ಬಲೆ ತೆಲಿಪಾಲೆ ಅದ್ಭುತವಾದ ಮೂರ್ದು ಬರಡು. ನಮಸ್ಕಾರ. ಸೊಲ್ಮಲ್ ಪೂಜಾರಿ ಇರ್ಪಂಡರಾವ್ ಸಾಗರ್ ಅಂದ್ ಗಂಗೆ ಆತಮಲತ್ತು ದಂಡಲ ಆಯ್ತು ಒಂಜಿ ಚೊಮ್ಮು ನೀರ್ಲ ಗಂಗೆ ನೀರು ಆತ ಪವಿತ್ರ ಇತ್ತು ಎಲ್ಲಿಯ ಪೊರ್ತುಡ್ಲ ಯಕ್ಷಗಾನದ ಪೊರ್ಲುದಂಜಿ ಪದಕ್ಕೆ ಏನೇನಕ್ಕೆ ಮಾತ ಬಂದುಲ್ಲ ಬರವಾದ ಯಾನೇರಿಗೂ ಸೊಲ್ಮೇನ್ ಪಂದ ಇತ್ತೆ ನಿಕ್ಲಿಕ್ ಒಂಜಿ ಬಾಲೆ ತೊಟ್ಟಿಲ್ದ ಕಾನ್ಸೆಪ್ಟ್ ಪತ್ತೊಂದು ತೆಲಿಪವರೆ ಬರೊಂದುಲ್ಲೇರು ಚೈತನ್ಯ ಕಲಾವಿದರು ಬೈಲೂರು. ಇಲ್ಲಾಡು ಬಾಲೆ ತೊಟ್ಟಿಲು ಬಾಲದಪ್ಪನ ಒಡ ಐತಾ ಒಂದುಂಡು ಆಯ್ ಬಾಲೆ ತಮ್ಮೆ ಒಡೆ ಸೈದೇನ ಆನು ಮಗ ಬುಲ್ಪರ ಬಲ್ಲಿ ಬುಲ್ಪರ ಬಲ್ಲಿ ದಯ ತೊಟ್ಟೆಲ್ ಬಾಲೆ ಬಲ್ಪುನಿಯ ದಯ ರಂಜಿತ ತೊಟ್ಟೆಲ್ ಬಾಲೆ ಬಲ್ಪುನ ಕೇನು ಜಾ ಇರೆಲ್ಲ ಕೇನುತಿ ಐಕ ಪೇರ್ ಕೊರ್ಲಿ ಕೋಲೇನ ಬಾತೇರ್ನು ಯಾನು ಅಂತ ಕೊರ್ಪುನಿಯ ಓಯ್ ಬಾಟ್ಲಿ ದಯ್ಯೆ ಬಾಟ್ಲಿ ದಾನ ಯಾಲ ಅವೇನು ಆಂಡು ಮಗ ಆಂಡು ಮಗ ಆನ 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 ಆಂಡು ಜೋಜ ಬುಲ್ಪರ ಬಲ್ಲಿ ಸುತ್ತಬಕ್ಕ ತಟ್ಟಿಗ ತಟ್ಟೊಜ್ಜಿ ಒಡೆ ಗಿರ್ಬಾಲ ತೆರ್ಪುನು ಓಲನ್ನ ಕೈ ಚಾತಿ ಬುದ್ರ ದಾದಲ್ ಪೊರಿಯರು ಒಮ್ಮಲ ದೇವ ಮೋಲೆ ಒಂಜಿ ಪೆದ್ದಿನಾಲು 10 ಪೆದ್ದಿನಾಲು ಬಂತೋಲಿಗೆ ಅಂಚಾಂಡ್ ಪಂಡ 10 ಬೆದಿನ ಮಲ್ಲ ಸೆಂಚುರಿ ಹಾಕಿಲಕ್ಕ ಎಂಕಲೆಗ ಅವು ಮಲ್ಲ ಸೆಂಚುರಿ ನಿಗಲೆ ಮಲ್ಲ ಸೆಂಚುರಿ ಆನಿ ಗಾಸ್ಕರ್ಲ ಸೆಂಚುರಿ ಮಸ್ತ್ ಬಾರ್ದೆ ಆಂಡ ಇನಿ ಪುದರ್ ಪುಣಿ ಎರೆಗು ಎರೆಗು ಕಡಿಮೆ ಹಾಕದಿನ ಕೊಯ್ಲಿಗು ಜಾಸ್ತಿ ಹಾಕಾಡು ಕಮ್ಮಿ ಹಾಕಾಡು ಇವೆಲ್ಲ ಹಾಕಿದ್ರೆ ಬ್ಯಾಟ್ ಪಾತೇರೋಲು ಬಾರಿ ಪಾತೇರೋಲು ಅದೇ ಒಂಜಿ ಪತ್ರ ಬಾರಿ ಪಾತೇರೋಲು ಆಯ್ಕ ಯಾನ್ ಏತ್ ಪೆತ್ತಿದ್ದೀ ಆಯ್ಕ ಆಯ್ಕ ದಾದೆ ಅಂಡತೆ ನಾನು ಓಲ್ ಪೆತ್ತೀನಿ ಓಲು ನನ್ನ ಅಡ್ಡ ಮಗ ನಾನು ಓಲ್ ಪೆತ್ತೀನಿ ಓಲು ಆನಿ ವಿಜ್ಞಾನ ಇಲ್ಲದ ವಾಕ್ಯರ್ ಕಂಡದ ನಟ್ಟಿ ಯಾನ ದಿಂಜ ಬಂಜಿನಾಲಿಯ ಯಾನ ಎಡ್ಮ ಪುರಂಜೋಲ ನಡೊಂದುಲ್ಲ ಎಂಚ ಎಂಚ ವಾಕ್ಯಾರ ಕಂಡೊಡು ಗಂಧಸಾಲಿ ಪೊರ್ಲಬಿದೆ ಕುಮೆಸುಂಡು ಕಮ್ಮಿನ ಪಸಿರಂಗ ಊರೂರು ಮೇಡೆನ ಅಮ್ಮ ದೇವಾ ಈತ ಆತನು ಮಾರದಿ ಒಂಜಿ ಶಬ್ದ ಪೊರ್ಂಜೋಲ್ಪುರ ಮೋನೆ ಮೋನೆ ತೋಂದುಲ್ಲಾರತ ಅವಲ್ಲ ಕಪ್ಪೆ ನಾಂದು ಏರೇ ಗೊತ್ತು ಅಂಚ ನಟ್ಟಿಯಾದು ಇಲ್ಲ ಬತ್ತು ಜೈದೆ ರಾತ್ರಿ 10 ಗಂಟೆ ಆನಾಗ ಬಾಕಿಲ್ ಪೊಟ್ಟ ಶಬ್ದಯ ಇಂಚ ಬಾಕಿಲ್ಗೆ ಎತ್ತು ತೂಪೆ ವಿಜಯನನ ಬೇಲೆದೆ ಕೈಟೊಂಜಿ ಬಾಲೆ ಬತ್ತೊಂದು ಒಂದು ಈರ್ನ ಬಾಲೆ ಕೇಸರದ ಕಂಡುಡಿತಿನ ಬನ್ನೊಂದು ಎಂಕು ಸಾಧ್ಯ ಅಲ್ವೇ ಇಂಚ ತೂಪೆ ಅಂದು ಬಂದಿಡು ಬಾಲೆಜ್ಜಿ ಆನಿಯೇ ಗೊತ್ತಾಗ್ತ ನಿಂಕು ಒಂದು ಅಂಚಿತ್ತ ಜೀವ ಬಂದದ್ದು ಬಾಲ್ ತಮ್ಮಿಡೋತಿ ಯಾನವರಡ ಪ್ಯಾಂಪರ್ಸ್ ಕಂಡ್ರೆ ಬಂತಿ ಅಂಚ ಪೋತೀರಿ ಆಂಡಾಡಿ ಈ ಪ್ಯಾಂಪರ್ಸ್ ಕಂಡ್ರೆ ಬಂತಾನ ಅಂದಿ ಯಾನೊಂಜ ಅಚ್ಪ ಹೊಸ ಬಾಲೆ ಆತಂದು ಎನ್ನೆಲ್ಲ ಕೂಡ ಬೋಲಿ ನೂಲಿ ಪಾಡ್ ಬಂತ ನನ್ನ ಆಯ ಬರ್ನಾಗ ಎನ್ನ ನೂಲು ಪರಿ ಉಂಡ ಅಂದ ನಿನ್ನ ಪ್ಯಾಂಪರ್ಸ್ ಹಿಡಿದು ಬರಿದು ಒಪ್ಪುಂಡ ಏನೇ ಪರಿಯುನು ಅರೆ ಬತ್ತಿದಾತಿ ಪ್ಲೀಸ್ ದಣಿ ಈರ ಆಪುಜಿ ಬಂಡ್ರೆ ಬಲ್ಲಿ ಈರು ಬರೋಟೆ ಯಾನು ಸ್ವಸಹಾಯ ಗ್ರೂಪ್ 10,000 ಲೋನ್ ಗೆತ್ತದು ಬಂಗೋಡು ಬಾಲೆ ತೊಟ್ಟಿಲ್ದ ಕಾರ್ಯಕ್ರಮ ಮಲ್ತೊಂದುಲ್ಲೆ ಈರ್ ಬರೋಡೆ ದಣಿ ಯಾನೀರ್ನ ಡೈಲಿ ಕಸ್ಟಮರ್ ಈರ್ ಆಪುಜಿ ಬಂಡ್ರೆ ಅಲ್ಲಿ ಈರ್ ಖಾಲಿ ಒಣಸ್ ಮಲ್ತು ಪೋಲೆ ಈರ್ ಕುಲ್ಲುನು ಬರ್ಚಿ ಕುಲ್ಲುನು ಬರ್ಚಿ ಒಂದು ತೊಟ್ಟಿಲ ತೊಟ್ಟಿಲ ಎಲ್ಲ ಚಯಾರ್ದಾನೆ ಆಡು ಉಂಟು ಸಾರಿ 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 ಭಾರತ ದನಿ ಲೈಂಡುಲ್ಲೇರು ಎಲ್ಲ ಬತ್ತಿರೊಡ್ಚಿ ದನಿ ಈರು ಬತ್ತಿ ನಿನ್ನಂಡ ವಾಕಾರ ನೊಗುಲ ಬಾಲದ ಕೈಟಿ ಗಿಫ್ಟ್ ಆವಡು ಕುಂಟಾವಡು ಕವರ್ ಆವಡು ಕೊರ್ರೆ ಬಲ್ಲಿ ಬೋಕ ಈರು ಬ್ಯಾಂಕ್ the ರಡ್ಡುಕಂತ ಲೋನ್ ಕಟ್ಲಿ ಹಲೋ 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 ನಮಗೆ ಅನ ಬೆರಗೆಟ್ಟಿನಾಯ ಪರ್ದು ಪರ್ದು ಎಂಚಲೊಂಜಿ ಬಾಲೆ ಅಂಡ್ ಇನ್ನೊಂಜಿ ಬಾಲೆ ತೊಟ್ಟಿಲ್ ಬೇ ಈ ಬಾಲೆದ ಅಮ್ಮಿ ಇನ್ನು ನಾನು ಹಿಂಗದ ಬರೋಡ ಬರಂದೆ ಖಾಲಿ ಓಟು ಬಾಂಡ್ ಮಾತ್ರ ಅತ್ತಿ ಕೌಂಟಿಂಗ್ ದಾನಿ ವಿಜಯೋತ್ಸವ ಮಲ್ಪೋಡು ಐತೊಟ್ಟು ಕೂಡ ಜಯಕಾರಲ ಮಾಡೋಡು ಅಷ್ಟು ವರ್ಷ ಪ್ರಾಯೋಡು ಬಾಲೆ ಬಂಗೋಡಾಂಡಿಗೆ ಅಷ್ಟು ವರ್ಷ ಪ್ರಾಯೋಡು ಬಾಲೆ ಬಂಗೋಡಾಂಡಿಗೆ ಹತ್ತು ಎನ್ನ ಬಂಗ ಮಾಮಿಗೆ ಎಂಚ ಗೊತ್ತಾಯ್ತು ಇನ್ನದೆಲ್ಲ ಸಮಸ್ಯೆ ಉಂಡ ಸಮಸ್ಯೆ ಉಂಡೆ ಸಮಸ್ಯೆ ಉಂಡು ಸಮಸ್ಯೆ ಉಂಡು ನಂಬೆ ಎನ್ನೆಲ್ಲ ಕೊಡ ಬಾಲೆ ಗುಂಜಿ ನೂಲಿ ಪಾಡ್ ಬಂತ ನೂಲು ಉಂಡೆ ನೂಲು ಉಂಡು ನೂಲುಂಡಿ ನೂಲುಂಡು ಇದ್ದ ಮಾಡುವರ ಇದ್ದ ಮಾಡೋರೆ ಜನ ಬರಡು ಪಬ್ಲಿಕ್ ಸೇರಿ ಒಕ್ಕ ಬಾಡ್ಲಿ ಹೊಡರಿ ಇತ್ತನ ಇತ್ತನ ಅವು ನೂಲು ಬೊಟ್ಟೆ ಬಕ್ಕ ಪಾಡ್ಗ the ಅವಳು ಬಾಲೆ ಪರ್ಕೆ ಮತ್ತೆ ಹಿಂಗೆ ಕುಂಟು ಚೇಂಜ್ ಮಾಡ್ತಾ ಸಾಕಾಂಡ್ ಯಾನ್ ಪ್ಯಾಂಪರ್ಸ್ ಕಾಂಡ್ರೆ ಬಂತೈತಿ ಓಂಡಿಯ ಪ್ಯಾಂಪರ್ಸ್ ಉಂಡಿಯೇ ಇದೇ ಬಾಲೆ ಫಡ್ಕೆ ಮೈ ಪಂಡ್ಲೆ ಕಥ ಐಕೆ ಬಗೈ ಕೊಣದೇನ್ ಪಂಡಪುರ ಕಮಪೀರಾರ್ ಒಂದದೇ ರಬ್ಬರ್ ಬ್ಯಾಂಡ್ ಒಂದು ಐಕ್ ಪ್ಯಾಂಪರ್ಸ್ the ಬದ್ಲಿ ಗೊತ್ತಾಯ್ತಾ ಇಲ್ಲಗೆ ಸಾಯ್ತು ಪೋತ್ನಾಗ ಬಾಲೆ ಆನ ಪೊನ್ನಂದು ಗೊತ್ತುಜಿ ಪಿರೆಲ್ಲಕ್ಕೆ ಸುಂದುವೇತ ಇತ್ತೆ ಇತ್ತೆ ಉನ್ನೆಕ್ ಇರ್ನ ಲಬ್ಬರ್ ಬೇಂಡಾಂಡ್ ನೆಕ್ಕಿ ನಲ್ಬರ್ ಐಕ್ಲ ನಮಡ ರೆಡಿ ಉನ್ನಿಲೆ ಚಿಂಗಂ ಉಂದೈಕ್ ಉಂದೈಕ್ ಗೊತ್ತಾಯ್ತಾ ಈತ ಗ್ರ್ಯಾಂಡ್ ಇಲ್ಲಡ ಒಂಜಿ ಫಂಕ್ಷನ್ ದೀತುಂಡು ಒಂಜಿ ಇಲ್ಲದ ಗುರ್ಕಾರನೆ ಪರ್ದು ಬತ್ತುಂಡ ಏರಲ್ಲ ಜನ ಬರ್ಬಿರಿ ಏರ್ ಬರ್ಪಿರಿ ಏರ್ ಬರ್ಪಿರಿ ಗೊತ್ತುಜ್ಜಿ ಆಂಡ ಫೇಸ್ಬುಕ್ ಲೈವ್ ಇಡುಪುನ 5000 ವ್ಯೂವರ್ಸ್ ನಕಲ ಕೆಬಿ ಕೊಂಡ ಮಲ್ತು ಕೇರಳು ಎನ್ನ ದತ್ತ ಮೈಟಿಪ್ಪುನು ಬಾಲದಮ್ಮೆರು ಭರತ ಮೈಟಿಪ್ಪುನು ಬಾಲದಮ್ಮೆ ತೊಟ್ಟೆಲ್ ಡಿಪ್ಪುನು ಬಾಲೆ ಎಂಚ ಕುಡೋರಕ್ಕೆ ನೋಡ್ಗೆನಾ ಬಾಲದಮ್ಮೆರ್ಗೆ 10 ವರ್ಷಗೆ ಬಾಲದಪ್ಪಗೆ 50 ವರ್ಷಗೆ ಬಾಲಗ ಮಾತ್ರ 14 ದಿನಗೆ ಎಂಚ ಅರ್ಥ ಆಜಿಗೆನಾ ಬಾಲದ ಮೋನ ತೂಲೆ ಬಾಲದ ಅಪ್ಪನ ಮೋನ ತೂಲೆ ಬಾಲದ ಅಮ್ಮೆರ್ನ ಮೋನ ತೂಲೆ ಎನ್ನ ಮೋನ ತೂಲೆ ವಿವರ್ಸ್ ಇದ್ದ ಬಲ್ಲೆ ಬಾಲ ಯಾರ್ಲ ಕೊಂಡುಗೆ 22% ಅಪ್ಪಲಕಗೆ ಖಾಲಿ 5% ಮಾತ್ರ ಅಮ್ಮೆರ್ಲಕ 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 72% ಎನಲಕ ಅಂದಿಗೆನಾ ಅತ್ತಿಗೆ ಅತ್ತಿಗೆ ಮಂಡಸ ಮಂಡೆ ಮೆಟೀರಿಯಲ್ ತುಲೆ ಫ್ಯಾಕ್ಟ್ರಿ ತುಲೆ ವರ್ಕರ್ ತುಲೆ ಈ ಫೇಸ್ಬುಕ್ ವ್ಯೂವರ್ಸ್ ತಕ್ಲೆ ಮಂಡ ಸೊಮೊಂಡ 72% ಎನಲಕ್ಕಾಗೆ ಹತ್ತು ಯಾನ್ ಏರಾ ನಿಕುಲಿಯೇರಾ ಸತ್ಯವನ್ನು ಈ ಏರ್ ಈ ಏರ್ ಯಾರು ಕೋರ್ದಂಗರ್ದೆ ಮಾರ ಕೋರ್ದಂಗರ್ದೆ ನಂಬೆ ಕೋರ್ದಂಗರ್ದೆ ಬಣ್ಣ ಅಣ್ಣ ಮುಂದೆ ಬಿಲ್ಡಪ್ ಅಮ್ಮಗ ವರ್ಷಗೆ ಅಪ್ಪೆ ಅಪ್ಪೆಗೈ ವರ್ಷಗೆ 14 ಬಾಲೆ ತೊಟ್ಟಿಲ್ಡುಂಡಿಗೆ ಕೂಡ 9% ಅಮ್ಮೇರ್ ಲೆಕ್ಕ ಅಮ್ಮೇರ್ ಲೆಕ್ಕ ಅಮ್ಮೇರ್ ಲೆಕ್ಕ ಎರೆ ನಿನ್ನ ಅಮ್ಮಗ ವಾರ್ಲೆ ಪುಂಡಿ ಎರೆ ವಾರ್ಲೆ ಪುಂಡಿ ಈ ಏರ್ಮೆ ಜೈಮೆ ಜೈಮೆ ಬಿಜಿಲೆ ಮಿಡಿಗಿ ಯಾರು ಕಾರ್ ಕೊರ್ರೆ ಓ ಪಾಪ ಪನ್ನ ಬಾಲೆ ಗೊಪ್ಪುನ ಕಾರ್ ಕೊರ್ರೆ ಒಂದು ಗಿಫ್ಟ್ ಒಂದು ಗಿಫ್ಟ್ ಒಂದು ಕೊರು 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 ಅವತ್ತೆ ಯಾನ್ ಕೋರ್ದ ಕಾರ್ ಕೊರ್ರ ಬೈದಿನಿ ನಂಬೆ ಕೋರ್ ಎಕಡೆ ಬತ್ತದು ತಜ್ಜಿ ಪಾತಂಡು ನನ್ನ ಕಾರ್ ವೈಕಂಬೆ ನಿನ್ನ ಕಾಲ್ ರಟ್ಟು ಕೋರ್ದ ಕಾರ್ ನಾಡೋ ಬೈದಿಲ್ಲ ಮಿಡಿಗಿ ಕತ್ತಿಯೇ ತಾಳದ ಕಡೆ ಈ ಪಾಡು ಮಗ ಈ ಪಾಡು ಓಯ್ ಇಲ್ಲ ಬಾಕಿಲ್ ಬತ್ತಲಗಲ್ಲ ಕಿಸೆ ಕೈ ಪಾಡುವರ ತೀರಿ ನಾಸಿಗೆ ಆಗ್ತೀರಿಗೆ ನಾಚಿಗೆ ಹತ್ತೊಂಜಿ ಬಾಲ ತೂವರ ಪೊನ್ನಗ ಮೂಜಿ ಕಿಸೆಟೊಂಜಿ 10 ರೂಪಾಯಿ ದಿವನದ ಬೈದ್ನ ಆಯಗೆ ನಾಚಿಗೆ ಇಚ್ಚಿಗೆ ಹೆಂಗಿದೆ ನಾಚಿಗೆ ಆನೆ ಇಲ್ಲ ಇತ್ತಿ ನಡಿ ಪಾಡು ಮಗ ಈ ಪಾಡು ಏನ್ ಐಕ್ ಬೈದಿನ ಅತ್ತಿ ಮಗ ಕೋರಿದ ಬಿಲ್ಲು ಕೊರ್ರ ಆಮೆ ಈತ್ ಗ್ರ್ಯಾಂಡ್ ಫಂಕ್ಷನ್ ಮೂಲು ಈ ಪುಡ್ತುಡು ಬಿಲ್ಲದ ವಿಷಯ ಬೋಡ ಎಂತು ಬೈದತ್ತ ಬಿಲ್ ಎಲ್ಲ ಕಡ ಪುಡುವೆ ಬಾಲದ ಕೈಟ 500 ರೂಪಾಯಿ ಕೊರ್ದು ಪೋ ಮಾರ್ಲಿ ಬಿಲ್ ದಾದನೆ ಬಲ್ಲೆ ಬಾಲೆ ಮಾತ್ರ ಇರ್ಲಕ್ಕೆ ಎಲ್ಲಕ್ಕ ಎಲ್ಲಕ್ಕ ಅತ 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 ನಮಗ ನಮಗ ನಂದ ಏನನ ತೂದು ಬಾಲೆ ಅಂತ ಓಡ್ ಜಾತ ಆತ ಈರ್ನೊಂಜಿ ಕೆಲ್ಲದ ರೂಪಾಯಿಗೆ ಬೈಚಿ ಈ ಬಾಲೆ ತೂನಗ ಇರನ ತೂಯಿಲಕ ದರ್ಶನ್ ಇರನ ತೂಯಿಲಕ ರಾಕಿಂಗ್ ಸ್ಟಾರ್ ಯಸ್ ಅಕಲ್ ಮತ್ತೆ ಅತ್ತಿ ಈ ಬಾಲೆ ತೂನಗ ಕರೆಕ್ಟ್ ಏಪಲ ಶನಿವಾರ ಶನಿವಾರ ಅಂಕಲ್ ಅಂಗಡಿ ದರ್ಪೆ ಬಲ್ಪೆತ್ತ ನಟ್ಟು ನಾಯೇ ಕರೆಕ್ಟ್ ಆತು ಬಂಗೋಡು ಅಜ್ಪ ವರ್ಷ ಪ್ರಾಯಡೊಂಜಿ ಬಾಲೆ ಆತಂಡಿ ನಟ್ಟುನಾಯನ ಬಾಲೆ ಅಂತ ಪಣ್ಪಣಂಬೆ ಎಣ್ಣ ಇಲ್ಲ ಉಂತಿ ಅಂದಂಡ ಕೈ ಕಾರ್ ನಡಪೆ ನಡಪುದು ಯೋಚನೆ ಅಲ್ಪನು ಅದು ಯಾಲ ಎನ್ನುನಿ ನಟ್ಟುನೆ ನಮ್ಮೆಲ್ಲಕ್ಕೆ ಬುಧಾರ ಬುಧಾರ ಬರೋಂತಿನತಿ ಅಪ್ಪಗಂಡಾಯ ಶನಿವಾರ ಅವಲ್ ಗೆತ್ತೊಂದು ಬುಧವಾರ ಇಡೇ ಬತ್ತು ಹೋಗ್ತೇನ ಯಾನೊಂಜಿ ಪ್ರಾಯೋಡು ಬಾಲೆ ಹೊಟ್ಟೆ ಏತ್ತು ಪಂಗ ಬೈದೆ ಇರೇ ಗೊತ್ತನತ್ತೆ ಮಾಮಿ ಈರ್ ಕಣ್ಣರ ತೂತರ ತೇಜದ ಪಂಗ ಇದೆ ಅನಪರಿಗಟ್ಟಿನಾಯ ತೂವಾರ ತಾತಂಬಿ 5 ರೂಪಾಯಿ ಟಿಕೆಟ್ ದೀತಾನ ಕೇಂದ್ರ ಕೇಂದ್ರ ತಮ್ಮ ಏ ನಿಕ್ಕೊಂಜಿ ಬಾಲೆ ಅವ್ರು ನಾನು ಏತ್ ಪರಕೆ ಬಂತುಜಿ ಅಲ್ಲೇತ ದೈವ ಗಾಯಿನ ಪುಣ್ಯ ಕೋರಿ 2500 ಉಂಡು ಆತೇನತೆ ಭೂತ ಕರ್ಸಲ್ ಕೊರ್ಪೆ ಅಂತ ಜನ ಹಂಗತಿ ಕುಡ 3000 ಪೌಂಡ್ ನಂಬೆ ಕಾಲಿ ಬಾಲೆ ಅಜ್ಜನ ಈತ ಪರಕೆ ಬಂದಾಗ ಈ ಬಾಲದ ಅಮ್ಮೆಂಬೆ ಇದಲ್ಲ ಬಂತ ಜನ ಪಣಂದೆ ಬಿಡ್ಪೇನೆ ಇರ್ಲೆಕ್ಕ ಕಾಸ್ಟ್ಲಿದ ಪರಕ್ಕೆ ಎನ್ನ ಬಾರಿ ಸಿಂಪಲ್ ಬಾಲದ ಅಪ್ಪೆನ ಅಪ್ಪೆ ಯಾನೆ ಯಾನೆ ಮುಲ್ತುರ್ದು ತಿರುಪತಿ ಮುಟ್ಟ ನಡತೊಂದೇ ಬೋದು ಅವಳು ಒಂದೇ ಕಾಲು ರೂಪಾಯಿ ತೊರತ್ತು ಡಬ್ಬಿ ಬಾರ್ದು ಅಲ್ತಿರ್ದು ಸೀದಾ ಗಾಡಿ ಪದ್ಮಾವತಿ ಬರ್ತದೆ ಅಲ್ತಿರ್ದು ಕೂಡ ನಡತೊಂದೇ ತಿರುಪತಿ ಬೋದು ಅವಳು ಮಂಡೆ ಗೀಸಿದೆ 10 ರೂಪಾಯಿದ ಪ್ಯಾರಾಚೂಟ್ ಎಣ್ಣೆನು ಮಂಡೆ ಪತ್ತವನು ನಡತೊಂದೇ ಕೂಡ ಇಲ್ಲ ಬರ್ತದೆ ತರೆ ಕಮ್ಮಿ ಕಮ್ಮಿ ಇದೆ ಅಪ್ಪ ದೇವ ಸಾಕಾದಿತ್ತಿಂದೆ ಕೂಡ ನಡತೊಂದೇ ತಿರುಪತಿ ಬೋದು ಒಂಚೆಂಡು ಮಲ್ಲಿಗೆ ಪೂ ಅರ್ಪಣೆ ಮಾಡ್ತದೆ ನಂಬೆ ಸುರುಟೆ ಒಂದೇ ಕಾಲು ಪಾಡ್ರ ಪೋನಾಗ ನಿಕ್ಕ ಪಂತೋಲಿ ಮಂಡೆ ಗೀಸರ ಉಂಡುಂದು ಅದಗಲ ಪಂಡಿ ಜಮಾಗ ರಡ್ಡೆ ಸರಿ ಮಂಡೆ ಗೀಸರ ಪೋನಾಗಲ ಪಂತೋಲಿ ನಿಕ್ಕು ಮಲ್ಲಿಗೆ ಪಾಡ್ರ ಉಂಡುಂದು ಅದಗಲ ಪಂತಿಜ ಆಪುಜಿ ಆಪುಜಿ ಕೂಟ ನಡ ಕೂಡಲಾರ್ತೊಂದೆ ಪೊಂಡ ಸೀದಾ ಗೋಕರ್ಣಗೆ ಅಡಿಗೆ ಬೋಡಿ ಪರಪು ಪರಕೆದ ಮರಲು ಪೂರ ಉಂತಾವಡು ಮೂಲು ಏರಾ ಪ್ರೊಡಕ್ಷನ್ ಮಲ್ಪುನು ಏರಾ ಅಡ್ವರ್ಟೈಸ್ಮೆಂಟ್ ಕೊಡ್ತೀನಿ ಏರ ಪಿನ್ನೇರ್ ಬಲೆ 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 ಎನ್ನ ದೋಸ್ತಿ ಬತ್ತೀನಿ ಈ ಇಡಲೇ ಇರು ನನ್ನ ಬತ್ತಿನ ಬಿನ್ನೇರ್ ನಕಲ ಎದುರು ಪರ್ಕಟ ಸೀರೆ ಪಾಡ ನಿಂತ ಬುಡ್ಪಾಕುಲು ನತ್ತು ಬತ್ತಿನ ಬಿನ್ನೇರ್ಲ ಪೋವೇರು they ಉಲಾಯ್ ಪೋದು ಎಡ್ಡೆ ಒಂದು ಪೋಸದ ಡ್ರೆಸ್ ಮಾಡಂಬಲಿ ಬಾಲದ ದೊಡ್ಡನ್ನು ಗೊತ್ತಾರೆ ಬಲಿ ಯಂಗ್ ಯಂಗ್ ದೋಜೋಡು ಬದನ ಬಾಲದ ಅಮ್ಮೇರ್ ಲೆಕ್ಕ ಕಡಕ್ ಕಡಕ್ ಬಾಲದ ಅಮ್ಮೆ ಕಡಕುಲ್ಲೇನೆ ಬಾಯಿ ನಾದುಂಡೆ ಎನ್ನ ನೂಲು ನೂಲು ಉಂಡಿ ಮೂಲು ಉಂಡು ಜನ ಬರಾಡು ಇತ್ತೆ ಮಾಡುವಾರ ಇತ್ತೆ ಮಾಡುವರೆ ಅದೇ ಓಯ್ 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 ನೂಲು ಉಂಡ ಒಲ್ತು ಏ ಓಯ್ ಇಂದ ಬರ್ಪನಾಲ್ ಎನ್ನ ಫ್ರೆಂಡ್ ಜಿಂಜಲ್ ಬಂಜಿನಾಲ್ ನಾನು ಅಲ್ಲಿದ್ರು ಮರಳು ಕಟ್ಟನ ಒಂಚೂರು ಡೀಸೆಂಟ್ ಪಡಾವೆ ಆತು ಬಂಜಿನ ಬೊಂಜೋಡ ಸಾವು ಮರಳು ಕಟ್ಟಣ ಆಯ್ಸ ಗತ್ತಾಡು ಲೋಡ್ అయిన ಬೈತಲಾರಿ ಘಾಟಿ ಜತ್ತೊಂಬತ್ತು ಲೆಕ್ಕ ದಾದ ಬತ್ತೀನಿ ನಿನ್ನ ಗಂಡನಿ ಅಂದನಿ ತಿನೇರೆ ಬತ್ತೀನಿ ನಮ್ಮ ರಡ್ ಜನ ಕ್ಲೋಸ್ ಫ್ರೆಂಡ್ಸ್ ಅತ್ತ ಅವತ್ತೊಂದು ರಡ್ಡೇ ದಿನೊಟ್ಟಿ ಅನ್ಪೆದ್ದಿರಿ ಆಂಡಲ ಕೂಡ ದಾಯಿ ಬತ್ತೀನಿ ಏನನ್ ಪೆದ್ದೆ ತಾಂಕರೆ ಬಂಡ್ರೆ ಕತ್ತಪ್ಪ ಪೆದ್ದೊಡ್ದು ಮುಂಜಿ ಬಾಲೆಂದುದ್ ಬಾಕ ಎಂದು తీయరే పెద్దరే ఖాళీ రడ్డే దినప్పును ಹಾಂಡಲ ಆಲಂಗಿ ಏತೆ ಆಕ್ಟಿವ್ ತೂಲೆ ರಂಜು ನಿಕ್ ಮಂಡೆ ಸ ಮಂಡೆ ಇಜ್ಜೆ ಇನ್ನಿತ ದಿನಲ ನಿನ್ನ ಖಂಡನೆ ನೀ ನಮ್ಮನಿ ಪರ್ರೆ ಬಿಡ್ತಾತ ಅಂದೆ ಓಲ ಟೈಟ್ ಆದ ತಾದಿ ತತ್ಕೊಂಡದ ಅದನ್ಪದಿ ಪೇಪಾಡು ಮಾಡುವೆ ದಾದ ಅಂದೆ ಗಂಧ ಬೇಕಾಗಿದ್ದಾರೆ ಎಲ್ರು ಅದಿದೆ ಈ ಎಲ್ಲ ಕಳನ ಕೆಂಡದೆ ನಿನ್ನ ಕಣಲ್ಲಿ ಪರಪುಜಿನದೆ ಪರಂದೆ ಫಾಸ್ಟ್ ನೈಟ್ ದಾನಿ ಯಾನಿಂಚ ಲೋಟೆ ಬತ್ತೊಂದು ರೂಮ್ the life ಆಪೆ ಟೈಟ್ ಆದ ನಿಂಗದ ಜೈತಂಡತ ಏನ್ಕು ತೂದು ಓಲಿ ಏರ್ಂಡ ತಾನೆ ಕೈಟಿತ್ತಿನ ಲೋಟೆ ದೆತ್ತು ಇನ್ನಿಲ್ಲ ದಾನಿ ಪಾಪ ನಂಬೆ ಕೇನಿ ಖೈದು ದೇವೇ ಇರಿ ನನ್ನ ಆಜ್ಞೆ ಅತ್ತು ತೊರ್ತಿನ ಬೋರ್ಸುದು ಕಣನೆ ಅವಲ್ಬೋದು ರಾಟಿಯನೆ ಬಾಲೆ ಓಲ್ತಾಂಡುದು ಅವು ಬಾಲೆ ಥಾಲರೆ ಕಿಸೋಟುಪ್ಪುನ ಅತ್ತು ಬಂಜಿಡುಪ್ಪುನು ರಂಜು ಬಾಲೆ ಬಂಜಿದೊಲ ಇಂಚೆನ್ ಪುಂತಿ ಹೌದು ಏಡ್ದಿ ಪಾಪ ಬಾಲೆ ಮೋಣೆಗ್ ಮಾಸ್ಕ್ ವಾಡ್ ನಾನು ಚತ್ತಿದಿ ತುಲ್ಲಾರ್ನು ಹಂದ ಅಮ್ಮೆರ್ಲಕಾನಿ ನಿನ್ನದಲ ಅಂಚೆತ್ತು ಜೇತಿ ಎಲ್ಲ ಜಪ್ಪುನೆ ಅಮ್ಮೆರ್ಲಕಾನಿ ರಂಜು ಅರ್ನ ಫೋನ್ ಅರ್ ಫಾರಿನ್ ಡುಪ್ಪುನತ ತುಲಾ ಬರಂದ 5 ವರ್ಷ ಅಂಡು ಯಾನಿ ಅಪ್ಪ ಬಂದಿನಾಲಿ ನಂಗೆ ಗೊತ್ತಾವಿರ ಜಿಗದಿ ಗಡಿ ಫೋನ್ ಜಾಗ್ರತೆ ಜಾಗ್ರತೆ ನೊಂದು ಇದ ಬಾಲದ ಅಮ್ಮೆ ಬರಂದೆ 5 ವರ್ಷ ಅಂಡ ಅಂದಪ್ಪ ಅಂಚಂಡ ಬಾಲೆ ಆನ್ಲೈನ್ ಡೇ ಐನಂದ ಮೇರಿ ನಂಗೆ ಬೆಪ್ಪುರ್ತಿ ಬಾತೀರ್ನು 6 ಬಜೆ ದಾದಾಂಡಿ ಮೋಲ್ ಪೋಯ ವರ್ಷ ಪೋತಿದೆಲ್ಲ ಬಿದೇರುಗು ಈ ಬಾತೀರಿ ಈ ಬಾತೀರು ಹಾಯ್ ಓ ದಾದೆ ಪಾಪಿ ಹೆಚ್ಚು ಬರ್ತು ಉಂಟು ಜಾನ್ ಮುಲ್ಪ ಪಾಪೆ ತುಲೆ ರಂಜು ಲೊಲ್ಲೊಲ್ ಮುಲ್ಪ ತುಲೆ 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 ದಾದಿ ಬಾಲೆಡ ಬಾತಿರಟಿ ಒಂದು ನಿಮಿಷ ಈ ಬಂದೆ ರಂಜು ಬಂದ ಅದ ಮೊಬೈಲ್ ಅವ್ವ ನನ್ನ ರಡ್ಡು ಜನ ಅಮ್ಮೆ ಬಗ್ಗೆ 1 ಗಂಟೆ ಬಾತಿರಂದೆ ಬಿಡ್ಸಿರೇಗಿ ಅಂಡ ಗಲಾಟೆ ಮಂತೊಂಡಾರ ನನ್ನ ಕೋಪ ಪಾಡೊಂಡಾರ ಈ ರೀತಿ ಬಂದ್ಲಿ ನಮ್ಮ ಬಾಲೆದ ಬಾಲೆ ತೊಟ್ಟಿಲಿಗೆ ಇರ್ನ ಗಿಫ್ಟ್ ದಾದಾ ದಾದಾ ಬಂಗಾರದ ಸಾಕ್ಸ್ ನಮ್ಮ ನಾರ್ಮಲ್ ಡೆಲಿವರಿ ನಾರ್ಮಲ್ ಡೆಲಿವರಿ ಆನು ಬಾಲೆ ಆನು ಬಾಲೆ ಅಯ್ಯ ಆನ್ ಬಾಲೆ ತೊಟ್ಟಿಲ್ ಪೊಣ್ಣು ಬಾಲೆ ಪುನತ ಅತಿಯೇ ಈ ರಾತ್ ಪಕ್ಕ ಆನ್ ಬಾಲೆ ನಿಂಜ ಬನ್ನೀರು ಪನಂದೆ ಆ ಜನ ಬತ್ತಿದ್ದೀನಿ ಅನ್ನ ಕೊಂಬದಿರಲ್ಲ ಅತಿ ರಂಜು ಇದೆಲ್ಲ ದಾದಿ ಈ ದಾದನೆ ಬನ್ನ ಬಾಲೆ ಮಾತ್ರ ತುದಿರೆ ನಿಗಲ್ಲ ರಡ್ಡು ಜನ ಲೆಕ್ಕ ಲೈಚಿದೆ ಸೇಮ್ ಅಲ್ಲ ಅಜ್ಜರ್ ಲೆಕ್ಕ ಅದೇನ್ ಈ ರೀತಿ ಅಜ್ಜರ್ ಲೆಕ್ಕ ಅಂತ ಬಂದ್ಬಿನಿ ಅಜ್ಜರ್ ಲೆಕ್ಕ ನೆಂಜ ಬನ್ನಿ ಎಕ್ಕಡ ಆಯ ಬೈದ್ರೆ ನಟ್ಟು ನಾಯ ಲೆಕ್ಕ ಬಂತಿ ನನ್ನ ಮೋಲ್ ಗುಜ್ಜಿರ್ ಬೆಜ್ಜಿಲ ಲೆಕ್ಕ ಬಂದ್ವಿ ನೋಡಿ ರಂಜು ಆ ಜಂತ ಬುಡ್ಲೆ ಇತ್ತಿ ನಾನು ಬಾಲೆ ದಾದಿ ಬುದರ್ ದೀತಾರೆ ಪರಿಮಳ ಪರಿಮಳ ಯಾಣೆ ಅಮ್ಮೆ ರೀತಿ ಯಾಣೆ ಎಂಜಲ್ಲು ಎಂಜಲ್ಲು ಪರಿಮಳ ಭಾರಿ ಸೋಕೊಂಡಿದೆ ಬಾಲೆ ಪರಿಮಳನೇ ಅಂಡ್ ಅಮ್ಮೇರ್ ವಾಸನೆನೆ ರಂಜು ಬಾಲೆಗೆ ಅಮ್ಮೇರ್ಲೆ ಕೊಡು ಗಿಫ್ಟ್ ದಾದದೆ ಈ ಪ್ಯಾಂಪಾಸ್ ಬದಲಾಗ ಲಬ್ಬರ್ ಬ್ಯಾಂಡ್ ಕಂದಿನ ದಾದ ಗಿಫ್ಟ್ ಗೇನು ಅಂಜಾಂಡ್ರೆ ಬಲ್ಲಿ ಅಂಜಾಂಡ್ರೆ ಅಲ್ಲಿ ಅವು ಬಾಲೆ ನಮ್ಮ ಇಲ್ಲಗೆ ಲಕ್ಷ್ಮಿ ಬೈದಿನಿ ಅಂಚಾಂಡ್ರೆ ಗಿಫ್ಟ್ ಉಂಡು ಓಯ್ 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 ಗಿಫ್ಟ್ ಉಂಡಿ ಗಿಫ್ಟ್ ಉಂಡಿ ಗಿಫ್ಟ್ ಉಂಡಿ ಅವನು ಅವನು ಓ ಅವಳು ಪಿದಾಯ್ಡಂಜಿ ಕೆಂಪು ಕಲರ್ದ ಕಾರ್ ತೋಜುಂಡ ಓ ಓ ಅತ್ತಿದೆ ಮಾತಾ ಊರ್ದಾಕಲ ಫನಂತಿರ್ತಿ ನಿನ್ನ ಕಣಿನೆ ಮಲ್ಲ ಕುರ್ಚೆಲೆ ಮಣ್ಣೆದರ ಪರಾಂಜನ ಕಾಟಿ ಗುಡಿ ನೀತಿಯನ ಮಾಲೆ ತೊಟ್ಟಿಲ್ಲುಂಡು ಇಲ್ಲ ಎದುರು ಕೆಂಪು ಕಲ್ಲರ್ದ ಕಾರ್ ದಾಯೇ ಮಸಾರ ಮಲ್ತು ಸೈಪ ಮಾರೆ ಹೇಗೆ ಯಾಂದಲ ಅಂಚ ಬಂಡನ ಬಕ ಬಕ ಅವೇ ಸೇಮ್ ಕಲರ್ದ ನಮ್ಮ ಬಾಲೆಗೊಂಜಿ ನೈಲ್ ಪಾಲಿಶ್ ನೈಲ್ ಪಾಲಿಶ್ ತಿಗಲೆ ಬಾಡೋನಿ ಆ ನೈಲ್ ಪಾಲಿಶ್ ಸೂದಿಲ್ಲ ಅತ್ತದು ಭಾರಿ ಗ್ರ್ಯಾಂಡ್ ಮಲ್ದರ್ದೆ ಬಾಲೆ ತೊಟ್ಟಿಲ್ ದಾಲ ಕ್ರಮ ಹೆಜ್ಜೆ ತೊಟ್ಟಿಲ್ ವಾಡ್ನ ಕ್ರಮ ಪೂರ ಆತಂದಿ ಬಿನ್ನೇರು ಮತ್ತೆ ಬತ್ತು ಪೋಂದಿಲ್ಲ ಅಪ್ಪಣ ಉಣಸು ಲೇಟ್ ಉಂಡ ಅಂತಾತ ಮೊಲ್ಲ ಎಂಜಿನ ವನಸು ಶುರುವಾತಿಂದಿ ಏನ್ ಬೇಲೆ ಅಲ್ಪ ಉಳಾಯ್ ಪೋದು ವನಸ್ ಮಲ್ತದ ಒಂಜಿ ಅರ್ಧ ಗಂಟೆ ಜೊಪ್ಪಾವ ಬೋಡ ರೋಡ್ ರೋಲರ್ ಉಳಾಯ್ ಬೋಡ ದಾದಿ ಇಂದದೆ ರಂಜು ಯಾನ್ ಉಲಾಯ್ ಪೋದು ಒಂಚೂರು ಜೆಪ್ಪೆ ಓಲ ನಿದ್ರೆಡ್ ಪೆದ್ದಿಯಡಲ ಅಕ್ಕಡ್ಲಾವ ಅತ್ತೆ ಆಲ್ ಬಂಜಿನಾಲ ಆತಿಲ್ಲ ನಿದ್ರೆಡೆ ನಾನು ಅದ ಭಾರತದಲ್ಲಿ ಬರ್ತೀರಿ ಭಾರತದಲ್ಲಿ ಬರ್ತೀರಿ ಓ ಸ್ವೀಟ್ ಬರ್ತಲ್ಲ ಬೋ ಸ್ವೀಟ್ ಬರ್ತಲ್ಲ Stylo, stylo, chicka laka chicka stylo, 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 ಜಗ ಜಗ ಮಗ ಸ್ಟೈಲು ಗೆಲುವೆ ನನ್ನಯ ಲೈಫ್ ಫ್ಯಾಷನ್ ನನಗೆ ಎಲ್ಲವೂ ಯಾವುದೇ. ಅತ್ ಬಾಲ ತೊಟ್ಟಿಲ್ದ ಇಲ್ಲ ಬತ್ತದ ಮಾದ್ರಿಂಗಿದವಳು ಜಾಲ್ಡ್ ನಲ್ತಲೇಕ ನಲ್ಪರತೆ ಏರಿ ಏರ್ ಬರಬೆ ಏರ್ ಯಾನು ಭಾರತದ ನಿನ್ನ ಅಮ್ಮೆ ಓ ದರಿ ನಮ್ಮೆದ ಅಂಚ ಮಗೆ ಬಂಡಿ ಈ ರೊಂಜಿ ಬಾಲ ತೊಟ್ಟಿಲ್ಲ ಪಂಜಿ ರೌಂಡ್ ಮಾಡೋ ಮರೋಡಿ ಅಂಚ ಬತ್ತೀನಿ ಬಾಲ ಒಲ್ಲುಂಡು ತೊಟ್ಟಿಲ್ ತೊಟ್ಟಿಲ್ಲುಂಡು ಅಂಚ ಬನ್ನ ಕೊಂಚ ಪುನಕ್ಬೋದು ಬತ್ತೀನಿ. ಓಯ್ ಮೀತಾರೆ ಪುನಃ ಮೀತಿನ ಬೊಕ ಈರು ಯಾನ್ ಬೊಕ್ಕ ಮೀನಿ ಬಾರಿ ಜಾಲಿ ಮನುಷ್ಯ ಬಾರಿ ಜಾಲಿ ಯಾರು. ಬಾಲ ಬಾಲ ಬಾರಿ ಸೂಪರ್ ಉಂಡು ಸೂಪರ್ ಉಂಡು ಬಾಲ ಸೂಪರ್ ಖಾಲಿ ತೂಪಿನಿ ಮೋಪಿನ ದನಿದಾಲ ಕೊರ್ಬೇತಿರಿ ಬಾಲ ಬೇಕಾಯ್ತಲ್ಲ ಕೊರ್ಲಿ ಕೊರ್ಲಿ ಕೊರ್ಲಿ. ಆ ತಾಲೊಂಜಿ ಸ್ವೀಟ್ ಮಾತಾಡ್ರೆ ಪೋಯಿನಲ್ಲ ಒಡ್ಡೆ ಏರವು ಚಲ್ ಮಾರ್. ಈ ಹಸಿರು ಸಿರಿಯಲಿ ಮನಸ್ಸು ಮೆರೆಯಲಿ ನವಿಲೇ ನಿನ್ನಾಗೆ ಕುಣಿವೆ ನಿನ್ನಂತೆ ನಲಿವೆ ನವಿಲೇ ನವಿಲೇ. ಈ ನೆಲದ ನೆಲೆಯಲಿ ಕನಸು ಸುರಿಯಲಿ ನವಿಲೇ ನೀನೇನೆ ನಾನಾಗುವೆ. ಓಲಿಪ್ಪುನು ಮೂಲೆ ಇತ್ತೆ ಮೂಲೆ ನನ್ನ ಒಂತೆ ದಿನಟ್ಟು ಬಾಕಿ ಎರಡು ಬ್ಯಾಚುಲರ ಅಂದ ಅನ್ ಕಣನೆ ಸೈದ್ ನಂಚ bachelor. WhatsApp only ಬೇರ್ ಸೋಪ್. ಓಯ್ ದಾದಾ ಬಾರಿಲೆ ಸೋದು ಎನ್ನ ಮಾಮಿನ ಒಗರ್ನೆ ಮಾಡ್ಬೋರ ಮಾಮ್ಯ ಬಗ ಬಾರಿ ಜಾಲಿ ಇಲ್ಲರ್ ಯಾ ಬಾರಿ ಜಾಲಿ ಇಲ್ಲರ್ ಆರನ್ನ ಮೆಗ್ಗಿಲಕ್ಕವ ಮೆಗ್ಗಿಲಕ್ಕಣ ಅಂಚಂಡ ಪುಗ್ಗಿಯಲ್ಲಿ ಕೈ ಬಡ್ದು ಬರ್ತೀನಿ. ಒಮ್ಮೆ ಎನ್ನ ಮೋನೆ ನೈಸ್ ಉಂಡದೆ ಅಪ್ಪ ಆರೊಂಜಿ ದಾನಿ ಗಮ್ಮತ್ತು ಬನ್ನಿ ಈ ಪರಭವನ್ ಡೀಪ್ಗೆ ತೊನ್ನು ಎಂಚ ನೈಸ್ ಇರ್ನ ಮೋನೆ ನೈಸ್ ಒಟ್ಟ ಎನ್ಪ ನಂಬರ್ದ ಪಾಲಿಶ್ ಪೇಪರ್ ತಿಕ್ಕೋಡ ಹತ್ತು ಉಳಾಯ್ಬೋದು ಒಂಜಿ ಸೀರೆ ಪಗತ್ತು ಪಾಡಂಬಲ್ಲೆ ಬಂಡ ಜೀನ್ಸ್ ಪ್ಯಾಂಟ್ ಪಾಡಂಬ ಐತರತೆ ಒಳ್ಳೆ ಆಂಡಲ ಸಿಯು ದೊಡ್ಡ ನೋಡು ಯಾನ್ ಈ ಡ್ರೆಸ್ ಈ ಎಂಚ ತೋಜುವೆ ಎಬೆ ಒಂಜಿ ಪರ ಗಾಡಿ ಪ್ಯಾಚ್ ವರ್ಕ್ ಅದು ಪೈಂಟ್ ಅದು ಗ್ಯಾರೇಜ್ ಹಿಡಿದು ಪಿದಾಯ್ ಬತ್ತಲೇಕ ಏತ್ ಪೈಂಟ್ ಅದು ಪಿದಾಯ್ ಬತ್ತಂಡದಾನೆ ಇಂಜಿನ್ ಅವ್ವೇತ ಓ ಮಕ್ಕರೇರ್ನ gold is gold ಅವೇ. ಏ ಭಲೆ ಏ ಭಲೆ ಸಾರಿ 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 ಮೇರೆ ಇತ್ತೆ ಉಲೈ ಪೋಯಿನಾರ ಎನ್ನ ಅಮ್ಮ ಬೇಜಾರ್ ಬರೆ ಬಲ್ಲಿರು ಒನಸ್ ಮಲ್ತಿ ಬೋರ್ಡ್ ಅವೇ ಇನ್ನೇರು ಬತ್ತು ಪೋಂದು ಬತ್ತು ಪೋಂದು ಉಲ್ಲಾರ ಅಂದ ಅಂದಪ್ಪ ಇಂದದೆ ರಂಜು ಗಾತಿ ಅತದೆ ರಂಜು ಬಾಲೆ ತೊಟ್ಟಿಲ್ ಬಾರಿ ಗ್ರ್ಯಾಂಡ್ ಆತಂದೆ ಉಣಾಸು ಸೂಪರ್ ದಾದಲ್ಪ they ಒಂದ್ 20,000 ರೂಪಾಯಿ ಖರ್ಚಾವ ಮೊದಲ ಹೆಂಗಿನ ಕ್ಯಾಟ್ರಿಂಗ್ 50,000 ಆತು ಮುಂತೆ ಸ್ವಸಹಾಯ ಗ್ರೂಪ್ the loan ಆತಾತುನದಿ ಈಗಿನ ಆತಾತುಂದೆ ಡೆಕೋರೇಷನ್ ಡ್ರೆಸ್ 40,000 ರೂಪಾಯಿ పోతుంది ಐಕ್ನ ಕವರ್ ಎವಡೆ ಪೋಡ್ ಕೈ ಆತು ಮಾತ ಖರ್ಚಾಪುಂಡದಿ ಛೆ ಮಲ್ಲೆ ಜ್ವರನೇ ಆತ ಏನು ದೇವರನೇ ಬರ್ತಡೇ ಮಲ್ಪರಿಜ್ಜ ಆಯ್ತು ಅವನ್ನ 1 ಲಕ್ಷ ಜಾರುಂಡು ಐಕ್ ಮುತ್ತೊಟ್ಟು ಫೈನಾನ್ಸಿನ ಆಡುಡ ಯಬ್ಬ ಈತು ಮಾತ ಖರ್ಚಾಪುಂಡದಿ ಇನ್ನೇನಾಡ ಪಂತಿನಿದ್ಯ ಈತ ಮನ್ಪನೆ ಆ ಮನ್ಪಂದ ಗುಳ್ರೆ ಆಪುಂಡ ಆತವಕ್ಕ ರಟ್ಟೆ ವರ್ಷದ ಬರ್ತಡೇ ಮಲ್ಪಡ್ಚೋಡು ಅವು ಸಿಂಪಲ್ ಒಂಜಿ ರಟ್ಟು ಮೂಜಿ ನಾಲ್ಕುರ ಸಿಂಪಲ್ ಒಂಜಿ 50,000 ಹಾಪುಂಡವು ಏತ ಮಲ್ತಿ ಬೊಕ್ಕ 5 ವರ್ಷದ ಮಲ್ಪಂದ ಕುಲ ರಾಪುಡ ಬೊಕ್ಕ 5 ವರ್ಷ ಆಯ್ ಬೊಕ್ಕ ನಿತ್ತೆ ಬಾಲೆಗ್ಲ ಬರ್ತಡೇ ಪಂಡ ದಾದ ಅಂದು ಗೊತ್ತಾಪಿನಿ ಮಲ್ಪೊಡಿ ಅಡೆಗೆ 1 ಲಕ್ಷ ಬೊಕ್ಕ ಅಡೆ ತಾಂಡು 3.5 ಲಕ್ಷ ಅದೇ ಅನ್ನ ಅನ್ನ ಆ ಬಾಲೆ P U C ಆದ ಡಿಗ್ರಿ ಪೋನಾಗ ಅಪ್ಪ ಮಾಡ ಕಲ್ಪವರ ಕಾಸಿಪ್ಪುಜಿ ಅದಾಗ ಆ ಬಾಲದ ಪದಡು ಎಜುಕೇಶನ್ ಲೋನ್ ಪಂಡ ಒಂಜಿ ರೀತಿಯ ನಮ್ಮ ಬಾಲ ನಡೋದೀಪಿನ ಲೆಕ್ಕ ಬೇಲೆ ತಿಕ್ಕಿದ್ದು ಸಂಪಾದನೆ ಸುರುತ 5 ವರ್ಷ ಆ ಬಾಲಗೆ ಸಾಲ ಸಂದವರನ್ನ. 5.5 ಲಕ್ಷ ರೂಪಾಯಿ ನಿಕುಲು ಫಿಕ್ಸ್ಡ್ ಪಾಡಿಯರ್ಡ 17 ವರ್ಷ ಅನಗ ಡಬಲ್ ಆಪುಂಡು. ಆ ಬಾಲದ ಸಾಲದ ಪುದೆಲ ತಪ್ಪುಂಡು, ಅಪ್ಪಮ್ಮನ ಜವಾಬ್ದಾರಿಲ ಕಮ್ಮಿ ಆಪುಂಡು. ಅತ್ತೆ ಈತ ಮತ್ತ ಗೌಜಿ ಗದ್ದಲ ಬೋಡ ನನಾಂಡಲ ಆಡಂಬರ ಬುಡ್ಲೆ ಸರಳತೆಗೆ ಒತ್ತುಕೊರು. ಎಂಕೊಂಜಿ ಡೌಟ್ ಏ ಅಲ್ಪ ವರ್ಷಡ್ ಬೊಕ್ಕಲ ಜೋಕುಲಾಪುಂಡೆ ಓ ಅವೆ ನೀರು ಎಂಕ್ಲು ಪ್ರೂವ್ ಮಲ್ತ ಪ್ರೂವ್ ಮಲ್ತಾರತೆ. ಚೈತನ್ಯ ಕಲಾವಿದರು ಬೈಲೂರು ಮೊಕ್ಲೆಗೊಂಜಿ ಜೋರಾಯಿನ ತಾಟಿದ ಅಭಿನಂದನೆಲು ದಾಯಪಂಡ ಬಾರಿ ಶೋಕದ ಕಾನ್ಸೆಪ್ಟ್ ಪ್ಲಸ್ ಐತ ಒಟ್ಟುಗೆ ಎಡ್ಡೆ ಮೆಸೇಜ್ಲ ಪಂತಾರು. ತೀರ್ಪು ಕೇಂದ್ರ ದುಂಬು ಸುರುಕಾದ ನಿಕಲ ಪರಿಚಯ ಪಂದೆ. ಪ್ರಭಾಕರಾಚಾರ್ಯ ಮೂಡುವೇಳೆ, ಸಂತೋಷ ಅಯ್ಯಪ್ಪನಗರ, ರಂಜಿತ್ ಸಾಂತೂರ್, ಯಶವಂತ್ ಉಪ್ಪೂರು, ಹರೀಶ್ ಜೋಡಸ್ತಿ, ಕಿರಣ್ ಗಾಡ್ಬಜೋಲ್. ಓಕೆ, ಈ ಒಂಜಿ ನಿಕಲ್ನ ಸ್ಕಿಟ್ ಎಂಚಾತನ್ ಪನ್ ಜಡ್ಜಸ್ ನಕಲ ಕೇನ್ ನಂಚಿನ ಪೊರ್ತು ಸುರುಕಾದ ವಿಜಯಣ್ಣ. ನಮಸ್ಕಾರ. ಇನಿ ಕಾನೂನಿಂಚಿ ಸುಮಾರು ಆಕ್ಟ್ ನಾನು ಏಪಲ್ ಎನ್ನು ಲಾಸ್ಟ್ ಕೇನೊಂದು ಪಾತ್ರ ಮತ್ತು ಈ ಆ್ಯಕ್ಟಿಗೆ ನನ್ನ ಮನಸ್ಸಿನ ಸುರುಟು ಎನ್ನಡಗೇನೊಂದು ಆತ ಲಾಯ್ಕ್ ಆತನೊಂದು. ಫಸ್ಟ್ ಆಫ್ ಆಲ್ ಎನ್ನ ಲೆಕ್ಕ ಬೆಸ್ಟ್ ಪರ್ಫಾರ್ಮೆನ್ಸ್ ನೆಟ್ ಸ್ಕ್ರಿಪ್ಟ್ ಬರೀತೀನಿ ನಾನು. ಸ್ಕ್ರಿಪ್ಟ್ ಏನು ಬರೀತೀನಿ ಏನೆಲ್ಲ ಗೊತ್ತಿತ್ತು ಪೂರ್ತಿ ಜನ ಎಡ್ಡ ಸ್ಕ್ರಿಪ್ಟ್ ಬರೀತಾರೆ. ಆ್ಯಂಡ್ ಬುಕ್ ಎನ್ನ ಲೆಕ್ಕ ಮ್ಯೂಸಿಕ್ ಭಾರಿ ಲಾಯ್ಕ್ ಇತ್ತು. Second performance of the music was very good. I think music was too good. ಅಂಚಾದ third ಬಂದಾಗ ಪ್ರಭಾಕರ್ನ ಆ್ಯಕ್ಟಿಂಗ್ ಭಾರಿ ಶೋಕ್ ಆಯ್ತು. ಇನ್ನು ಕಂಟಿನ್ಯೂಸ್ ಇರು ಇದು ಪೊರ್ತು ಒಂದೇ ಲೆವೆಲ್ಡ್ ಪೋತಾರೆ. And the performance was very good. ಬಾಕಿ ನಾಲ್ಕು ಜನ ಸುಮಾರು ಪೂತಾರ ಬೇಗ ಬರೋದಾಚಿ ಮತ್ತು ಬಾಕಿ ನಾಲ್ಕು ಜನರ ಆ್ಯಕ್ಟಿಂಗ್ ಭಾರಿ ಶೋಕ್ ಆತಂಡು. ಇಡೀ ಸ್ಕ್ರಿಪ್ಟ್ ಇಡೀ ಪರ್ಫಾರ್ಮೆನ್ಸ್ ಕಂಟಿನ್ಯೂಸ್ ಪಂಚಸ್ ಇತ್ತು. ಒಂಜಿ ಶೋ ಒಂಜಿ ಒಂಜಿ ಪರ್ಫಾರ್ಮೆನ್ಸ್ ಎಡ್ಡೆ ಎಂಚೆ ಪೋತುನೊಂದು ಗೊತ್ತಾರೆ ಕಡೆಗೆ ತಾಟಿ ಬೂರ್ನಂಗನೆ ಗೊತ್ತಪ್ಪ ಜನಗಳ. ಇತ್ತ ಕಾಂಡೆಂಚಿ ತಾಟಿ ಬೂರ್ದಿತ್ತು ಈ ಸ್ಕ್ರಿಪ್ಟಿಗೆ ಮಸ್ತ್ ತಾಟಿ ಬಿಡ್ತಾನೆ. ಅಂಚೆ ಅದು ಸ್ಕ್ರಿಪ್ಟು ಪರ್ಫಾರ್ಮೆನ್ಸ್ ಎಡ್ಡೆ ಆತನ ಗೊತ್ತಪ್ಪ. ಓವರ್ ಆಲ್ ಸೂಪರ್ ಸ್ಕ್ರಿಪ್ಟು ಮಸ್ತ್ ತೆಲ್ತಾನೆ ಆ್ಯಂಡ್ ಕಾನ್ಸೆಪ್ಟ್ಲ ಲೈಕ್ ಎತ್ತಂಡು. ನಿಖಲ್ನ ಡೈಲಾಗ್ ಕೆಮಿಸ್ಟ್ರಿ ಪೂರಾ ಸೂಪರ್ ಇತ್ತು. ಒಂಚೂರ್ಲ ಕ್ಯಾಪ್ ಓನ್ಲ ಇತ್ತಿಸಿ. I think overall mind blowing performance. ಇನ್ನಿತ ಇನ್ನಿತ best performance ಎಲ್ಲ ಲೆಕ್ಕೊಂಡು. Wish you all the best. Thank you. Thank you ವಿಜಯಣ್ಣ. Thank you Suresh ಅಣ್ಣ. ಹಚ್ಪತ್ತು ವರ್ಷದ ಬಾಲ್ ಎಂಚನ್ ಎಂಗ್ಲೇ ಗೊತ್ತಾಗ. ಸುರೇಶ್ ಅಣ್ಣ ಇರೆಗೆ ಎಂಚಾಂಡಿ ಒಂಜಿ skit. Wonderful, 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 really wonderful. Beautiful combination of music, acting, dialogue delivery, everything. ಒಂದು ಆ್ಯಕ್ಚುಲಿ ನಿಗಲ ಜಜ್ಮೆಂಟ್ ಕೊಟ್ಟು ಮನ್ನಾಗ ಆಜಿ ಪೆದ್ದಿನಾಗೆ ದುರುಡು ಮೂಜಿ ಪೆದ್ದಿನ ಪಾತ್ರ ಲೆಕ್ಕ ಆತು ಪೊರ್ಲದ ಒಂದು ಆ್ಯಕ್ಚುಲಿ ನನ್ನ ಬೆಸ್ಟ್ ಪರ್ಫಾರ್ಮೆನ್ಸ್ ನಿಗಲ್ಲ ಯಾನ್ ಇನ್ನು ತೂನಿಡಿಂಚಿ ಬೆಸ್ಟ್ ಪರ್ಫಾರ್ಮೆನ್ಸ್ they ಬಂದಾಗ ಈ ಗುಣಕ್ಕೆ ಮಸ್ತರ ಬರ ಬಲ್ಲಿಗೆ ಭಾರಿ ಆ ಲೆವೆಲ್ ನೀವು ಮೇಂಟೈನ್ ಮಲ್ಪುನ ಭಾರಿ ಭಂಗ ಆಪು ನಿಗಲೆ ಗೊತ್ತು ನಿಂಗೆ ಅಣ್ಣ ಮೇಂಟೈನ್ ಮಲ್ಪೋಡು ನೀವು ನೆಕ್ಸ್ಟ್ ಬಂದಾಗ ನೆಕ್ಸ್ಟ್ ಸೀಸನ್ ಬಂದಾಗ ಜನಗಳ ನಿರೀಕ್ಷಣೆ ನಾ ತಕ್ಕೊಂಡು ನಿಗಲ್ಲ ಮೆತ್ತು see beautiful wonderful all the best ನೀವು ರೆಡಿ ಆಗ್ಬೋದು. Thank you sir. Thank you so much Suresh ಅಣ್ಣ. ಅಂಚನೆ ಎಂಕಲ್ನ ಎದುರುಡು ಅಭಿನಯ ಚಕ್ರವರ್ತಿ ಕಾಪಿಕಾಡ್ ಮಾಸ್ಟರ್ ಉಲ್ಲೇರು ಸರ್ ಇರೆಗೆ ಎಂಚಾಂಡಿ ಈ ಒಂಜಿ ಪರ್ಫಾರ್ಮೆನ್ಸ್. ಕಂಗ್ರ್ಯಾಚುಲೇಷನ್. ಲಾಯ್ಕ್ ಆತು ಎಡ್ಡೆ ಆತು. ఒక ಬಾರಿ ಮಸ್ತ್ ಪ್ರಾಕ್ಟೀಸ್ ಮಲ್ತಿಲಕ ತೋಜಿನಿ ಮಸ್ತ್ ಪ್ರಾಕ್ಟೀಸ್ ಮಲ್ದಾರ. ಬೊಕ್ಕ ಕಾಂಬಿನೇಷನ್ ಬೊಕ್ಕ ಈ ಪರ್ತಿನ ಆ್ಯಕ್ಟಿಂಗ್ನು ಐನ್ ಒಂಜೇ ಲೆವೆಲ್ಡ್ ಮೇಂಟೈನ್ ಮಲ್ತೊಂದು ಪೋಪುನ ಬಾರಿ ಬಂಗ ಐನ್ ಪ್ರಭಾಕರ್ ಬಾರಿ ಶೋಕು ನಿರ್ವಹಣೆ ಮಲ್ತಾರೆ. ಓಲ್ಲ ಇರು ಪರ್ತಿನ ಹಿಡಿದು ಪಿದೇ ಬೇಜಾರು ಇರು ಪರ್ದೇ ಬೈದಿನಿ ಏನಿದ್ದೀನಿ ಅವು ಆ್ಯಕ್ಟಿಂಗ್ ಅವು ತಾಗುಂಡು ಯಾಪಲ ಪಕ್ಕ ನಿಖಲ ಮಾತೇನಲ್ಲ ಕಾಂಬಿನೇಷನ್ ಇಂಕ ಇತ್ತ ಭಾರಿ ಖುಷಿಯಾಗಿ ಪನ್ನಾಗ ಇತ್ತ ವಿಜಯಣ್ಣೆ ಸುರೇಶ್ ಅಣ್ಣೆ ಪನ್ಲೇಕನೆ ನಿಖಲ್ನ ಆ ಕೆಮಿಸ್ಟ್ರಿ ವರ್ಕ್ ಅತೆ ಕೆಮಿಸ್ಟ್ರಿ ಒರಿಯನೊರಿ ಒರಿಯನೊರಿ ಆ ಕನೆಕ್ಷನ್ ಅವು ಭಾರಿ ಪೊರ್ಲಿತ್ತು. ಕೆಲವು ಸರ್ತಿ ಅವು ನಾಟಕೀಯ ಒಪ್ಪುಂಡು ಮೂಲು ನಾಟಕೀಯ ಹೆಜ್ಜಂದೆ ಭಾರಿ ಪೊರ್ಲುಡು ಒಂಜಿ ನ್ಯಾಚುರಲ್ ಆದ ಆ್ಯಕ್ಟ್ ಮಲ್ದಾರ ಮಾತಿರಲ್ಲ ನಿನ್ನ ಏರ್ಲ ಅಕ್ಲು ಮುಕ್ಲು ದೂರ ಹೆಜ್ಜಿ ನಿಖಲ್ನ ಐನ್ ಜಂತ ಆ್ಯಕ್ಟ್ ನಾಲ್ಕು ಜಂತ ಐನತ ಐನ್ ಜಂತ ಆ್ಯಕ್ಟಿಂಗ್ಲ ಪರ್ಫೆಕ್ಷನ್ ಇತ್ತು. ಉಚ್ಚಾರ ಕ್ಲೀನ್ ಇತ್ತು. ಉಚ್ಚಾರ ಯಾಪಲ್ಲ ಕ್ಲೀನ್ ಬೋರ್ಡ್ ಒಂಜಿ ಅನ್ನ ಸಜೆಷನ್ ಅದೇ ಬಂದಾಗ ಡೈಲಾಗ್ದ ಬ್ಯಾಲೆನ್ಸಿಂಗ್ ಡೈಲಾಗ್ ಡೆಲಿವರಿದ ಬ್ಯಾಲೆನ್ಸಿಂಗ್ ಅವು ಕೆಲವು ಸರ್ತಿ ಆತು ಹೈಟ್ ಪನಡೊಂದಿಚ್ಚಿ ಐನು ಮೆಲ್ಲ ಬಂಡಲ ಪಂಚಾಪು ಅವು ಒಂಜೇ ಲೆವೆಲ್ಡ್ ಪೋಂದಿತ್ತು ಆ ಗ್ರಾಫಿಕ್ ಅವು ಬರ್ಚಿ ಒಂಜಿ ನಮ್ಮ ಕೊರ್ಪಿನ ಪಂಚ್ ಪಿರ ಕೊರ್ನಾಗ ಐನು ಅವೇ ನಮ್ಮ ನೆಟ್ಟು ಪನ್ಲೆ ಒಂಜಿ ಚೂರು ಒಂಜಿ ಸ್ಕೇಲ್ ಡೌನ್ ಮಲ್ತು ಪನ್ಲೆ ಅವು ಮಾತಂಚ ಬೊಬ್ಬೆ ಬಾಡ್ದು ಒಂಜೇ ಗ್ರಾಫಿಕ್ ಇಡ್ಪೋಯರ ಬಲ್ಲೆ ಅವು ಅವಾಗ ಅವು ಪಂಚಿ ಆಪು ಜಂಚ ಕೆಲವು ಸರ್ತಿ ಯಾನು ಮಸ್ತ್ ಸ್ಕಿಟ್ ಇಡ್ತೂಪೇನ ವೇರಿಯೇಷನ್ ಅವು ಆ ಸ್ಪಿರಿಟ್ ನಿಕಲ್ ಮಲ್ಪನು ಬಟ್ ಆ ವೇರಿಯೇಷನ್ ಮಿತ್ತು ತಿರ್ತು ಮಿತ್ತು ತಿರ್ತು ಮಲ್ತದೆ ಇತ್ತೆ ಮಾತೆಲ್ಲ ಒಂಜೇ ಲೆವೆಲ್ಡ್ ಪಾತೆರ್ನ ಅವು ಬೊಬ್ಬೆದಲಕ ಕೇಂಡು ಐತ ಬದಲಾದ ನೆಕ್ಸ್ಟ್ ಒಂಜಿ ಎಲ್ಲಿ ಒಂಜಿ ತಿದ್ದುಪಡಿ ಮಲ್ತೊನ್ಲೆ ನಿಕಲ್ನ ಉಲಾಯ್ಡೆ ಡೈಲಾಗ್ ಡೆಲಿವರಿ ಆ ಬ್ಯಾಲೆನ್ಸಿಂಗ್ ಮೈಕ್ ದೊಟ್ಟುಗ ಆ ಬ್ಯಾಲೆನ್ಸಿಂಗ್ ಅವು ಇಂಕಲ್ ಏತ ಮೆಲ್ಲ ಪಾತೆರ್ಲ ಕೇಂಡು ಇಡೀ ಎಂಕ್ಲೆಗ್ ಬಟ್ ಆ ಬ್ಯಾಲೆನ್ಸಿಂಗ್ ನನ್ನಲ್ಲ ನಿಕಲ್ ಮಲ್ತಾರನ ತುಳುನಾಡಿಗೆ ಒಂಜಿ ಅದ್ಭುತವಾಯಿನ ಕೊಡುಗೆ ನಿಕಲು ಯಾನು ಒಲ್ಲ ಪನ್ಪೆ ಒಂಜತ್ತು ನಾನು ಪನ್ಪಿನ ಪಾತ್ರ ನೆನಪುದಿಲ್ಲ ಇರು ಪಂತರ ಸರ್ ಎಂಕ್ಲು ಇಂಚೆ ಇಂಚೆ ಇತ್ತೆ ಎಂಕ್ಲೆಗ್ ದೇವರ ದಯಟು ಎಂಕ್ಲನ ಕಲಾ ಜೀವನೋಡು ಎಂಕ್ಲೆಗ್ ಒಂಜಿ ಆಶೀರ್ವಾದ ತಿಕ್ಕದ ನಿಕ್ಲು ಪನ್ನಡು ಎಡ್ಡೆ ಭವಿಷ್ಯ ಉಂಡು ನಿಕ್ಲೆಗ್ ಮಾತೆರೆಗ್ಲ ಇಂಚೆನೆ ಮುಂದುವರ್ಸಲೆ ದೇವರ ಎಡ್ಡೆ ಮಲ್ಪಡು. Thank you sir. ನೆಡ್ದು ಮಲ್ಲ ಪ್ರೈಸ್ ಬೋರ್ಡ್ ನಿಕ್ಲೆಗ್ ಬಾರಿ ಶೋಕ್ದ ಸಜೆಷನ್ ಕೊರಿಯರ್ ಮಾಸ್ಟ್ರೇ ಸೊಲ್ಮೇಲು ಇರೇಗ್ ಅಂಚೆನೆ ಶಿವಣ್ಣ ಇರೇಗ್ ಮೊಕಲ ಆಕ್ಟ್ ಇಂಚಾಂಡ್ ಈ ಸೀಸನ್ ಮೊಕಲೊಂಜಿ ಸರ್ಪ್ರೈಸ್ ಪ್ಯಾಕೇಜ್ ಒಂದು ಯಾನ್ ಇನಿತ ಇನಿತ ಮಾತ್ರ ಇತ್ತು ನೆಡ್ ದುಂಬುದಲ್ಲ ನೆಡ್ ದುಂಬು ಮೂಜಿ ಮಂತಿನ ಇಟ್ಲ ಮೂಜಲ ಬಾರಿ ಶೋಕ ಆದಿತ್ತು ಒಂದು ಆವ್ರೇಜ್ ಆದ ತೂಪಿನ ಅಂಡ ಇತ್ತೆ ಕಂಟಿನ್ಯೂಸ್ ಆದ yours was one of the best teams. ಆತ ಪ್ರತಿ ಕಾನ್ಸೆಪ್ಟ್ ಪ್ರತಿ ಆ್ಯಕ್ಟ್ ಇಲ್ಲ ಆತ ಶೋಕ ಆತನ ಏನಿತ್ತಲ್ಲ it was perfect ಆತ ಶೋಕ ಆತನ. All the best, keep it up. Thank you Shivanna. ಒಂದು ಪ್ರಯತ್ನ ನಿಕಲ್ಲ ಏಪಲ ಉಪ್ಪಾಡಿ ಇಂಚನೆ ಜನಕ್ಲೇನ್ ಮಾತ್ರನ್ಲ ತೆಲಿಪ ಒಂದು ಪುಲೆ ಸೊಲ್ಮೆಲು ಬಂದ್ರೆ ಬಲಿ ತೆಲಿಪಲ್ಲಿ ಕುಸಾಲ್ದ ಪಂತದ ಎಸಲ್ ಎಡಮದ ಈ ಇಡೀ ಸುತ್ತುನು ತುಳು ರಂಗಭೂಮಿಡು ಕರಿನ 30 ವರ್ಷದಿಂಚಿ ಮಲ್ಲ ಮಟ್ಟದ ಕಾಣಿಕೆನ ಸಂದಾಯ ಮಲ್ತಿನ ಚಿತ್ತಿನ ಹಾಸ್ಯ ಕಲಾವಿದೆ ಮಾಧವ ಕೆ ಶಕ್ತಿನಗರ ಅರೆಗೆ ಅರ್ಪಣೆ ಮಲ್ತೊಂದಲ್ಲ. ಹೆಚ್ಚಿನ ಕಲೆ ಗೊತ್ತಿದ್ದಿಲ್ಲಕನೆ ಕರಿನ ಜನವರಿ 21ನೇ ತಾರೀಕು ದಾನಿ ಆ ಮಾಮಲ್ಲ ಚೇತನ ಈ ಲೋಕನು ಬುರಿದು ಪರಲೋಕಗೂ ಸಂದದೇರ ಅರೆ ನೆಂಪು ಮಲ್ಪನವು ನಮ್ಮ ಪ್ರತಿವರಿ ತುಳುವನ ಕರ್ತವ್ಯ ನೆನ್ನದು ಅರೆಗೆ ಅರ್ಪಣೆ ಮಲ್ತೊಂದಲ್ಲ ಬಂದಲೆ. ಈ ಪೊರ್ತುಡು ಬಲದಿಂಜಾದಿನಂಚಿನ ಸಂತೋಷ್ ಟೂಸ್ಟರ್ ರೈಸ್ ಮೊಕ್ಕಲು ಕಲಾವಿದರಿನ ಕಲೆಗೆ ಪೊರ್ಲುದ ಒಂಜಿ ನುಪ್ಪು ಉಂಡು ಪಂದು ಉರ್ಪೆಲರಿನ ಕೊರೊಂದುಲ್ಲೇರು ಐನೈನ್ ಕೆಲತ್ತ 4 ಚೀಲನ್ ಕೊರೊಂದುಲ್ಲೇರು ಐತ ಒಟ್ಟುಗು ಬಜಿಲ್ ನಮ್ಮ ತುಳುನಾಡ್ದ ಸಾಂಪ್ರದಾಯಿಕವಾಯಿನಂಚಿನ ಒಂಜಿ ತೆನಸು ಬಜಿಲ್ ನಕಲೆ ಕೊರೊಂದುಲ್ಲೇರು. ಇನಿ ಬಂದಲೆ ಮಕ್ಕಳನ್ನ ಸ್ಕಿಟ್ಟಿಡು ಅತ್ತ ಮಕ್ಕಳ ಚಾತುರ್ಪುಡು ಮಕ್ಕಳ ತೂಪರಿಕೆಡು ಬಾಲೆ ತೊಟ್ಟಿಲ್ ಪಾಡಿಯರು ಬಾಲೆ ತೊಟ್ಟಿಲ್ ಪಾಡಿನ ಐಟ ಬಾಯಿ ತೀಪೆ ಮಲ್ಪನವು ನಮ್ಮ ತುಳು ನೆಲತ್ತ ಸಂಪ್ರದಾಯ. ಬಾಯಿ ತೀಪೆ ಮಲ್ಪರೆ ಹಾನ್ಬಾಳ್ ಚುಕ್ಕಿದಕುಲು ಹಾನ್ಬಾಳ್ ಚಿಕ್ಕಿದಕುಲು ದೂರದ ಸಕಲೇಶ್ಪುರ ಅವ್ರದ್ದು ಆ ಚಿಕ್ಕಿನ ಕೊಡ್ದು ಕಡ ಬಿಡ್ತಾರೆ ಅವಿನಿತ್ತೆ ಮಕ್ಕಳಿಗೆ ಎತ್ತವನಂಚಿತ್ತಿನ ಕೆಲಸ ಮಲ್ತಂದಲ್ಲ. ಹಾನ್ಬಾಳ್ ಚಿಕ್ಕಿದ ಬಗ್ಗೆ ಕುಡಂಜಿ ಪಾತ್ರೆ ಪನ್ಪುಂಡಾಂಡ ಅಕಲಂಜಿ ಪಾತ್ರೆನುಂಡು ಚಿಕ್ಕ ಪಾರ್ಟಿ ಚಿಕ್ಕಿ ಪಾರ್ಟಿ ಎಂದು ಅದ್ಭುತವನ್ನ ಚಿಕ್ಕಿಲು ಅಲ್ಪ ತಿಕ್ಕೊಂದುಂಡು. ಇಂಚ ಪುಟ್ಟುದಿನ ಪರ್ವ ಎಲ್ಲೆಲ್ಲ ಸಂಬರ ಪೊಪ್ಪರೆವು ಬೇತೆ ಬೇತೆ ಕಾರ್ಯಕ್ರಮలు ಪರೆವು ಐಕ್ ಬೋಡ್ತಿನ ಚಿತ್ತಿನ ಚಿಕ್ಕಿಲ್ ನಿಕಲೆಗ್ ಅಗತ್ಯ ಉಂಡುಂದಾಂಡ ಓಲೆ ಒಪ್ಪಡಾಯವು ಅಡೆಗೆ ಕಡಪುರ್ದು ಕೊರ್ಪೆರು ಹಾನ್ಬಾಳ್ ಚಿಕ್ಕಿದಕುಲು ಅಕಲೆಗ್ಲ ಈ ಪುರ್ತುಡು ಸೊಲ್ಮೇನ್ ಬನೊಂದು ಸಾಕರ ಮಲ್ದಿನ ಸುಮಾರು ಜಂತ ಪುದರ್ ಖಂಡಿತವಾದ್ಲ ಪನೊಡೆ ಆಪುಂಡು. ವಿಶೇಷವಾದ ನಮ್ಮ ಪನೊಡಾಯನ ಚಿತ್ತಿನ ಸಂಗತಿಲ್ ಬಂಡ ಸ್ಮರಣಿಕಾ ಅಂಚನೆ ಅರುಣಾ ಮಸಾಲ ಆಯ್ತ ಒಟ್ಟುಗು BA plywood Rishi hardwares ಮಕ್ಕಳ ಮಾತಾ ಸಾಕಾರ ನೆನವರಿಕೆ ಮಲ್ಪನ ಒಟ್ಟುಗು KTD ಪಂಡ ಕಾಮತ್ ಟಿ ಆಯ್ತ ಒಟ್ಟುಗು ಮಸ್ತ್ ಅಂತ ಸಾಕಾರ ನಕಲೆ ಪೂರ ನೆನವರಿಕೆ ಮಲ್ತ ನಕಲಿಗೆ ಸೊಲ್ಮೆನ್ ಬಂದು ನಿನ್ನಿ ತೆಗ್ಗೆಡ್ದು ಆಗಪ್ನ ಹಿಡಿದು ದುಂಬು ಅಭಿನಮಲ್ದಿನ ಕಲಾವಿದರಿಗೂ ತುಯಿನ ಕಲಾಭಿಮಾನಿಲಿಗೆ ಕಲಾ ಪೋಷಕರಿಗೆ ತೀರ್ಪುಗರನ ತೀರ್ಪುಗಾರರಿಗೆ ಅಂಚಿನ ಭಿನ್ನಾದಿಗಿದ್ದ ಪೀಟೋಡು ಓಲಗತಿನ ಚಿತ್ತಿನ ಪುಗಾರ್ತದ ತುಳುವ ಬೊಳ್ಳಿಲೆಗೆ ಒಂಜೇ ಪಾತ್ರೆಡು ಸೊಲ್ಮೆನ್ ಪನ್ನೊಂದು ನಿನ್ನಿ ತೆಗ್ಗೆಡ್ದಾಗಪ್ಪ ಸೊಲ್ಮೆನ್. ನಮ್ಮ TV Facebook page ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ bell icon click ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.